समप्रभा निर्विघ्नं कुरु मे देव सर्वकार्येषु सर्वदा। या देवी सर्वभूतेषु मातृरूपेण संस्थिता नमस्तस्यै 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 नमो नमः। या देवी सर्वभूतेषु शक्तिरूपेण संस्थिता नमस्तस्यै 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 नमो नमः। विघ्नविनाशक गणनाथ विघ्नविनाशक गणनाथ विघ्नविनाशक गणनाथ विघ्नविनाशक गणनाथ गजानना गजवदना गजानना गजवदना गजानना गजवदना गजानना गजवदना गणनाथ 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 प्रणव स्वरूप गणनाथ प्रणव स्वरूप गणनाथ भक्तिपुरीश्वर गणनाथ भक्तिपुरीश्वर गणनाथ गजानना गजवदना गजानना गजवदना गजानना गजवदना गजानना गजवदना विघ्नविनाशक गणनाथ विघ्नविनाशक गणनाथ गजानना गजवदना गजानना गजवदना गणनाथ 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 प्रणव स्वरूप गणनाथ प्रणव स्वरूप गणनाथ भक्तिपुरीश्वर गणनाथ भक्तिपुरीश्वर गणनाथ गजानना गजवदना गजानना गजवदना गजानना गजवदना गजानना गजवदना विघ्नविनाशक गणनाथ। ಆತ್ಮೀಯ ಸಜ್ಜನ ಭಕ್ತಾಭಿಮಾನಿಗಳೇ, ಉಚ್ಚಿಲ ಸಂಕೊಳಿಗೆ ಗುಳಿಗ ದೈವದ ಮೂಲಸ್ಥಾನ 5 ವರ್ಷಗುರ ನಡಪುನಂಚಿನ ದೈವದ ಕೋಲದ ಈ ಶುಭ ಸಂದರ್ಭಡು ಗೀತ ಸಾಹಿತ್ಯ ಸಂಭ್ರಮ ಕಾರ್ಯಕ್ರಮ ಇವತ್ತಿನ ಪೂರ ಸಜ್ಜನ ಬಂಧುಗಳಿಗೆ ಎಂಗಲ್ನ ತಂಡದ ಪರವಾದ ಅತ್ಯಂತ ಪ್ರೀತಿ ಸ್ವಾಗತ ಮಲ್ತೊಂದು ಎಂಗಳಿಗೆ ಒಂಜೇ ಕಾಲು ಗಂಟೆದ ಸಮಯ ಮಾತ್ರ ಇತ್ತು ನಡೆದವರ ಕಾರ್ಯಕ್ರಮ ನೇರವಾದ ಪ್ರಾರಂಭ ಮಲ್ತೊಂದುಲ್ಲ. ಗೀತ ಸಾಹಿತ್ಯ ಸಂಭ್ರಮ ತೂಯಿನಕ್ಲೆಗ್ ಯೂಟ್ಯೂಬ್ ಕೇಳಿನಕ್ಲೆಗ್ ಪೂರ ಗೊತ್ತುಂಡು. ಒಂಜಿ ನರಮಾಣಿಯನ ಜೀವನಡು ಹುಟ್ಟು ಸಾವು ರಡ್ಡು ದೇವರ ದೀನಂಚಿನ ಗುಟ್ಟು. ಅವು ಏರೆಗಳ ಗೊತ್ತಿಚ್ಚಿ ಓಲು ಪುಟ್ಟು ಬಾಂದು ಗೊತ್ತಿಜ್ಜಿ, ಏಪ ಪೋಪ ಅಂದಲ ಗೊತ್ತಿಚ್ಚಿ. ಪುಟ್ಟನಗ ಮಾತೆರ್ಲ ನಮ್ಮ ಬುಲ್ತೊಂದೆ ಬೈದು ಬುಲ್ತುಜಿ ನಾಂಡ ಶಬ್ದ ಮಲ್ತದಾಂಡ ಬುಲ್ಪ ಹೊಂದಿತ್ತೀರಿ ಪೋಯ್ ನಡುವಕ ನಾಲ್ಕು ಜನ ಬುಲ್ಪುವೇರು. ಬೇಜಾರಡೆ ಬುಲ್ಪುವೆರ ಅತ್ತಂಬೆ ಈತ ಸಾಲ ಸೀದು ಸೈತ್ಯ ಬುಲ್ಪುವೆರ ಗೊತ್ತಿ ಅಂತ ಪೋಯ್ ನಡಬೇಕಲ್ಲ ಬುಲ್ಪು ಪುಟ್ಟಿ ಬೆಟ್ಟೆಗೆಲ್ಲ ಬುಲ್ಪು ಆ ರಡ್ಡು ಬುಲ್ಪುದ ನಡು ನಮ್ಮ ಜೀವನೊಳಗೆ ಬುಲ್ಪು ಹೊರಡು ನಾಂಡ ನಮ್ಮ ಬಾಲ್ಯ ಯೌವನ ಪೂರ ಅವಸ್ಥೆಯಲ್ಲಿ ಸಂಗೀತ ಬಳ್ಪಣಂಚಿನ ವಾರೀದಿದ ಬೇಲೆ ಮಲ್ಪುಂಡು ಅವು ಏತ ಮನಸ್ಸನ್ನು ಅರಳಿಸಾವುಂಡು ಏತ ಮನಸ್ಸನ್ನು ಕೆರಳಿಸಾವುಂಡು ಒಣಸ್ಸು ಮಲ್ಪುಣಗ ಒಂಜಿ ದಿನದಲ್ಲ ವ್ಯತ್ಯಾಸ ಆಡುದಾಂಡ ಫುಡ್ ಪಾಯ್ಸನ್ ಆಡುದಾಂಡ ಬಂಜಿಡದಲ್ಲ ಮಸಾಲೆ ಶುರು ಆಡುದಾಂಡ ಒಂಜಿ ಕಡಕ್ಕದ ಚಾತ ಕಣ್ಣ ಬರ್ಂಡ ಕೆಲವುದಕ್ಲಿಗೆ ಐಟೆ ಕಮ್ಮಿ ಆಪು ಈಜಿಂದಾಂಡ ಡಾಕ್ಟರ್ ಒಂಜಿ ಎರಡು ಸರ್ತಿದ ಮಾತ್ರೆ ಕೊರಂದ ಸರಿಯಾಪು ಅಂಡ ಮನಸ್ಸು ಒಂಜಿ ವೇಳೆ ಹಾಳಾಡುದಾಂಡ ನಮ್ಮ ಜೀವನ ಇಡೀ ರಡ್ಡು ಬುಲ್ಪುದ ನಡುಟು ಬಿರ ಬುಲ್ಪುಡೈಪುಂಡು ನಮ್ಮ ಜೀವನಕ್ಕೆ ಬುಲ್ಪು ಬರ್ರೆ ಸಾಧ್ಯ ಅದಕ್ಕೋಸ್ಕರ ಗೀತ ಸಾಹಿತ್ಯ ಸಂಭ್ರಮ ಜನ ಏತ್ ಸೇರ್ದೇ ಪಣ್ಪುಣಂಚಿನ ಮುಖ್ಯ ಅತ್ತು ಸೇರ್ನ ನಿಕ್ಲು ಬುರ್ಲುಡೆ ಕುಲ್ಲುದು ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪೊಡು ನಮ್ಮ ಸನಾತನ ಧರ್ಮೋಡು ಗಣಪತಿನ ಪ್ರಾರ್ಥನೆ ದೊಟ್ಟುಗು ನಮ್ಮ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪುಂಡು ಓ ಇತ್ತಲ್ಲ ಗಣಪತಿನ ಪ್ರಾರ್ಥನೆ ಇಜ್ಜಂದ ಕಾರ್ಯಕ್ರಮ ಇಚ್ಚ ದಾಯ ಗಣಪತಿನ ಪ್ರಾರ್ಥನೆ ಪ್ರಾರಂಭ ಪಂಡ ಈಶ್ವರ ದೇವರ ಪಂಡೇರು ಭೂಮಂಡಲಕ್ಕೆ ಸುತ್ತದ ಬಲೆ ಮಗ ಸುಬ್ರಹ್ಮಣ್ಯ ದೇವರ ಬಿದಾಡಿಯರು ಗಣಪತಿ ದೇವರ ಅಪ್ಪಮ್ಮಗೆ ಒಂಜಿ ಸುತ್ತು ಬತ್ತದು ಅಡ್ಡ ಬೂದಿಯರು ವಾಗರ್ಥಾವಿವ ಸಂಪ್ರವೃತ್ತೋ ವಾಗರ್ಥ ಪ್ರತಿಪತ್ತಯೇ ಜಗತ ಪಿತರವು ಒಂದೇ ಪಾರ್ವತಿ ಪರಮೇಶ್ವರವು ಜಗತ್ತಿಗೆ ಅಪ್ಪಮ್ಮೆ ನಿಗಲು ನಿಗಲನ್ನು ಬುಡ್ದು ಬೇತೆ ಭೂಮಂಡಲ ಇಜ್ಜಿ ಪಂಡದು ಅಪ್ಪಮ್ಮನ ಕಾರಗ ಅಡ್ಡ ಬೂದಿಯರು ಐಕ ಅಪ್ಪಮ್ಮನ ದೇವರನ ತೂಪುಣಂಚಿನ ಗಣಪತಿ ದೇವರನ ನಿದರ್ಶನನೇ ಪ್ರಥಮ ಪೂಜೆಗೆ ಅರ್ಹತ ಗಣಪತಿ ದೇವರಿಗೆ. ಬೊಕೊಂಜಿ ಗಣಪತಿ ದೇವರನ ಚಿತ್ರದುಂಡ ನಂಗೆ ಗೊತ್ತಾಪುಂಡು ಜೀವನದ ಪಾಠ ಪೂರ ಐಟೆ ಉಂಟು. ಕೆಪಿ ರಡ್ಡು ಮಲ್ಲ ಮಲ್ಲ ಕೆಪಿ ದಾಯಕನ ಬಂಡ ಆನೆದ ಮೋನೆ ಇನಿ ಮಾತರ್ನಲ್ಲ ದೂರ ಆತೆ ಕಂಡನಿ ಬಣ್ಣ ಬಡಿದಿ ಗೇಣುಜಿ ಬಡದಿ ಬಣ್ಣ ಕಂಡನಿ ಗೇಣುಜಿ ಅಪ್ಪೆಮ್ಮೆ ಬಣ್ಣ ಜೋಕುಲ್ ಗೇಣುಜೇರು ಮಾಸ್ನಕಲ್ ಬಣ್ಣ ಜೋಕುಲ್ ಗೇಣುಜೇರು ಅಧ್ಯಕ್ಷರ ಬಣ್ಣ ಸದಸ್ಯರು ಗೇಣುಜೇರು ಇಂಚಿನ ಪೂರ ಸಮಸ್ಯೆ ಅಂಚಾದ ಕೆಪಿ ರಡ್ಡು ಮಲ್ಲ ಅಂತ ಕೇನು ನೆನೆ ಜಾಸ್ತಿ ಮಲ್ಪುಲೆ ಕಣ್ಣುಲ ಬಾಯಿಲ ಎಲ್ಯ ಕಣ್ಣದ ಎಲ್ಯ ಬಂಡ ಕಂಡಾಬಟ್ಟೆ ಧಾರಾವಾಹಿಲ ಮೊಬೈಲ್ ಅದು ಇದು ನಿಕಲ್ನ ಕುಟುಂಬ ಸಂಸಾರನ ಹಾಳು ಮಲ್ತೋ ನೊಚ್ಚಿ ಬಾಯಿಲ ಅಂತ ಇಲ್ಲಿಯ ಒಂಜಿ ಮದ್ಮೆಗೆ ಬೋಂಡ ಫಂಕ್ಷನ್ಗೆ ಬೋಂಡ ಒಂಜಿ ವಾರಾಗ ಬೋಡ ಪುಣಾತ ಪಾತೇರಿನ ಮಂಡೆಡ ದಿಂಜ ಒಂದು ಬರೋಡ್ಚಿ ಆಯ್ನ ತರಕಾಟ ಪಾಡೋಣ ಕಮ್ಮಿ ಮಲ್ಪುಲೆ ಸೊಂಡಿಲ್ ದೆತ್ತದು ಬಂಜಿದ ಮಿತ್ತುಂಡದು ನನವರಿಯನ ಕುಟುಂಬಕ್ಕೆ ಮೂಕು ಪಾಡು ನಡೆದು ನಿನ್ನ ಬಂಜಿದ ಬಗ್ಗೆ ಈ ಆಲೋಚನೆ ಮಲ್ತೋನು ಆತನಗ ಯಾನಿನ ರಕ್ಷಣೆ ಮಲ್ಪುವೆ ಮಲ್ಪುಣಂಚಿನ ಆ ಒಂಜಿ ಪಾಠದ ಮೂಲಕ ಗಣಪತಿನ ಪ್ರಾರ್ಥನೆ ನಮ್ಮ ಇನಿ ಪ್ರಾರಂಭ ಆತ ಬಾರಿ ಒಂಜಿ ಪುಣ್ಯದ ಮಣ್ಣು ತುಳುನಾಡು ಇಂಚಿತನ ಒಂಜಿ ದೈವ ದೇವರನ ಆರಾಧನೆ ಇತ್ತು ನಡೆದವರ ನಮ್ಮ ತುಳುನಾಡು ಪುಟ್ಟಿಂಡ ಅವು ಪುಣ್ಯವಶಾತ್ ನಮ್ಮ ಪುಟ್ಟದ ಪಡ್ಪಣಂಚಿನ ನನ್ನ ಜೋಕುಲೆಗಳ ಗೊತ್ತಾವಡು ನಂಕಲ ಗೊತ್ತಾವಡು ಕಾರಣದಾನೆಂದು ಬಂಡ ಬಾಕಿ ಕೋಡಿ ದಾಪಣಂಚಿನ ಪೂರ ಘಟನೆಯಲ್ಲಿ ನಮ್ಮ ಧೂಪ ಪ್ರಾಕೃತಿಕ ವಿಕೋಪ ಬರ್ತದೆ ಅವು ಒಂದು ಪೂರ ಆದ ಪೋಪುಣ ಅಂಡ ತುಳುನಾಡಿಗೆ ಅಂಚಿನ ಒಂಜೇ ಒಂಜಿ ಪ್ರಾಕೃತಿಕ ವಿಕೋಪ ಕಂಜಿ ಕೈ ಕಂಜಿಲ್ ಒಳ್ಳಗ ಪೋಪುಣ ನಮ್ಮ ಇಲ್ಲದ ಹಿರಿಯಾಕ್ಲೇನ ಬಡಿಗೆ ಬತ್ತೊಂದು ನನೊಂಜಿ ಊರಿಗೆ ಪತ್ತೊಂದು ಪೋಪುಣ ನಮ್ಮ ಇಲ್ಲದ ಗ್ಯಾಸ್ ದಂಡೆನ ಅರಿನ ಬತ್ತೊಂದು ನನೊಂಜಿ ಗೋಡಿಗೆ ಪೋಪುಣ ಅಂಚಿನ ಪ್ರಾಕೃತಿಕ ವಿಕೋಪ ಬತ್ತೀಜಿ ಒಂಜಿ ವೇಳೆ ತುಳುನಾಡನ ಹಾಳು ಮಲ್ಪುಗ ಸಾಮರಸ್ಯನ ಹಾಳು ಮಲ್ಪುಗ ಬಂಡದು ಏರಾಂಡ ಒರಿ ದೂರಾಡದು ಏರಾಂಡ ಬಂಡದು ಕಡಪುರದು ಕುಕ್ಕಾರಡು ಪತ್ತೊಂದು ಬತ್ತಂದಲ್ಲ ಏರೆಗಳ ಅಪಾಯ ಆವಂದನ ಜಾಗೇಡು ಬಿಡಾದು ಆಯನ ಅರ್ಧ ಜೀವ ಮಲ್ತದ ಆಸ್ಪತ್ರೆಗೆ ತಕ್ಕೊಂಡು ಸಾಕ್ಷಿ ಮಾನ್ಯರ ಈ ಬೋಡು ಅಂಚಿತ್ತನ ಒಂಜಿ ತಾಕತ್ತದ ಅಂಚಿತ್ತನ ಒಂಜಿ ಸತ್ಯದ ನಾಡು ನಮ್ಮ ತುಳುನಾಡು ಅಂಚಿತ್ತನ ಒಂಜಿ ಮಣ್ಣು ನಮ್ಮ ಈ ಕಾರ್ಯಕ್ರಮ ಪ್ರಾರಂಭ ಮಲ್ತೊಂದುಲ್ಲ ಬಂದಿಲ್ಲ. ಅದಕ್ಕೋಸ್ಕರ ಇನಿ ಪೂರ ಉಲ್ಟಾ ಉಲ್ಟಾ ಅವೊಂದು ಐಕೆ ಪೂರ ಕಾರಣದಾನೆ ಗೊತ್ತಿಜ್ಜಿ ಪೂರೈಕ್ಲ ನಮ್ಮ ಸಾಮಾನ್ಯ ದೇವರ ಭಂಗ ಕೊರಪುಣೆ ಅಂತ ಪಣಪ ಇತ್ತೆ ನಮ್ಮ ಮೂಲ ಕಾರ್ಯಕ್ರಮ ಅನಗ ಫಲಾಹಾರದ ವ್ಯವಸ್ಥೆ ಮಲ್ತಿತ್ತಿರಂದಾಂಡ ಕೆಲವು ದಿಕ್ಕಡು ಗೋಳಿ ಬಜ್ಜಿ ದೀಪೇರು ಕೆಲವು ದಿಕ್ಕಡು ಸಜ್ಜಿಗೆ ಬಜ್ಜಿ ಕೆಲವು ದಿಕ್ಕಡು ಪೋಡಿ ಕೆರೆಂಗದ ಕೆರೆಂಗದ ಪೋಡಿ ದೀತಿರಂದಾಂಡ ಗ್ಯಾಸ್ಟ್ರಿಕ್ ಇತ್ತನೇ ದೂರೊಡದೆ ಕೈ ಮುಗಿಯುಂಡು ಇಂಕು ಬೊಡ್ಚಣ್ಣ ನಿನ್ನ ಸಂಗತಿ ಗೊತ್ತುಂಡು ಬಾಕಿ ದಕ್ಲಂಜಿ ರಡ್ಡ ಮೂಜೆ ತಿನ್ನೋದು ಇದು ಅಪಾಗ ಅಪಾಗ ಪೋದು ಪೋಡಿದ ಕಾಂಟ್ಯಾಗ ಕೈ ಪಾಡ್ದು ಇರುವ 25 ಪೋಡಿ ತಿಂದುದು ಮಣದಾನಿ ಬಂಜಿ ಎರ್ಕು ನಡೆದು ಅಕ್ಕ ಓ ದೇವರೇ ಆ ಜನ್ಮ ಪಾಪ ಎನ್ನ ಬಂಜಿ ನಮ್ಮಳೆ ಎರ್ಕು ತಿಂಡೆ ಪಂಡ ದೇವರದಲ್ಲ ಬತ್ತ ಪಂಪುಡು ಗಾಳಿ ಬಡದಿಲ್ಲ ನಮ್ಮ ಪೋಡಿ ತಿನ್ನಾಗ ಜಾಗ್ರತೆ ನೋಡ ನಮ್ಮ ಭಂಗ ಮಣ್ಣಾಗ ಸಾಮಾನ್ಯವಾದ ದೇವರಿಗೆ ದೂರು ಬಾಡ್ನ ಜಾಸ್ತಿ ದೇವರು ಭಂಗ ಕೊರಿಯರತ್ತಿನರತ್ತು ಗುಳಿಗ ದೈವ ಭಂಗ ಕೊರಿಯರತ್ತಿನತ್ತು ನಮ್ಮನ್ನ ಕಾಪೆರತ್ತನ ನಂಗೆ ಬಾಕಿದಾಗಲಿ ಕೊರಪುಣ ಬಂಗೊಡ್ದು ನಮ್ಮನ್ನ ರಕ್ಷಣೆ ಮಲ್ಪರೈತನ ಮಣ್ಪಣಂಚಿನ ಮೂಲ ಒಂಜಿ ಪ್ರಕ್ರಿಯೆ ನಮ್ಮಡ ಬೋಡು ದಯಪಣ್ಣ ಅವರಿ ಹುಡುಗಿ ನಡತೊಂದು ಬಣಗ ಕುಕ್ಕುದ ತೋಟ ತೋಜೊಂದು ಕುಕ್ಕುದ ತೋಟೋಡು ಕುಕ್ಕು ನೇಲೊಂದುಂಡು ಬಾರಿ ಶೋಕುಡು ತೂಯಿನೇ ಕುಕ್ಕುಡು ಕಣ್ಣು ಅಂಡ್ ಆಸೆ ಆಯ್ನೆ ಮನಸ್ಸು ಹೋದು ತಿನ್ಕ ಲೆತ್ತೊಂದು ಪೋಯಿನ ಕಾರು ಕುಕ್ಕುನು ಕೊಯ್ನೆ ಕೈ ತಿಂದನೆ ಬಾಯಿ ಕಡಪುಟ್ನೆ ಬಂಜಿಗೆ ಆತನ ಕುಕ್ಕುದ ತೋಟದ ಯಜಮಾನಿ ಬತ್ತದ ಪುಳಿತ್ತಾಡ ಆಕಣೆ ಬೆರಿ ಇತ್ತೆ ಬೆರಿ ಬಂದ್ಪುಣ್ಗೆ ಯಾನ್ ಕೊರಂಟ್ಲ ತೂತಿಜಿ ಪುಣ್ಯ ಆತ್ಮ ಎಂಕದಾಯಿ ಕೆಟ್ಟು ಪಾಡೋದು ಅವು ಪೂರ ಮಲ್ತನೆ ಕಾರ್ ಕಾರ್ ಪನ್ಪುಣೆ ಯಾನತ್ತು ಕೈ ಕೈ ಅತ್ತೆ ಅವು ನಾಲಾಯಿ ನಾಲಾಯ ಪನ್ಪುಂಡು ಏಂದಾಲ ರುಚಿ ತೂದು ಮುಳು ದೀವೊಂದುಜಿ ಏನ ಬಂಜಿಗೆ ಕಡಪುಂಡ ಅದನ್ನ ಬಂಜಿ ಪನ್ಪುಂಡು ಈ ಗಡಪಡಿ ಬೆಟ್ಟಿಗೆ ಏನ ಕಡಪುಂಡಾಯ ತೊಟ್ಟೆ ಕಟ್ಟೋಡವು ಏನೆಲ್ಲ ಬುಲ್ಪು ಕಡಪುಂಡ ಅಂಡ ಒಂಜಿ ಗೊತ್ತಿಪ್ಪೊಡು ಬೆರಿಕ್ ಬೆಟ್ಟು ಊರ್ನಾಗ ನೀರು ಬತ್ತಿನ ಒಯ್ತು ಪಂಡ ಪ್ರಥಮ ಅಪರಾಧಿ ಕಣ್ಣು. ಇನ್ನು ನಮ್ಮ ಇಲ್ಲದಲ್ಲ ಜೋಕುಲ ಅಡಿ ಮೇಲೆ ಮಲ್ತಂದಾಂಡ, ನಮ್ಮ ಜೀವನದಲ್ಲ ಅಡಿ ಮೇಲೆ ಮಲ್ತಂದಾಂಡ ಸೀದಾ ಪೋದು ಜೋಯಿಸರ್ನ ಕೈತಲ್ಲಿ ಜಾತಕ ತೋಜ್ಪಾಡು. ಜಾತಕ ತೋಜ್ಪಾರಾಗ ಆರು ಪಣ್ಪೇರು ಅವ ಏನ ರಾಹು ಅವಳುಂಡು ಕೇತು ಅವಳುಂಡು ಏಳರ ಶನಿ ಶುರು ಆತಂಡು ಅಂಚೆ ಅದೊಂಜಿದ ಬಂಗ ಉಂಟು. ಅಂಡ ಜ್ಯೋತಿಷಾಸ್ತ್ರ ಬರೆನಗ ಇಜ್ಜಾಂದನ ಒಂಜಿ ನಮ್ಮ ಇಲ್ಲಲ್ಲ ಭಾರಿ ಸಮಸ್ಯೆಗೆ ಕಾರಣ ಒಂದು ನನಗೆ ಗೊತ್ತಾಗ. ನಿಖಲ್ ಇಲ್ಲಲ್ಲ ಒಂಜಿ ಸಿಮ್ ಭಯಂಕರ ಬೇಲೆ ಮಲ್ತೊಂದುಂಡು. ಆ ಸಿಮ್ಮೆ ನಿಖಲ್ನ ಇಲ್ಲದ ಮಾನವೀಯ ಸಂಬಂಧಗಳನ್ನು ಹಾಳು ಮಲ್ತದು ಜೋಕುಲು ಸಾಧಿ ತಪ್ಪಲೆಕ ಮಲ್ತೊಂದುಂಡು. ಐನೊಂಚೂರು ನಿಖಲ್ ಜಾಗ್ರತೆ ಮಲ್ತೊಂದು ಮಲ್ಪುಣಂಚಿನ ಇಚ್ಚಿ ಐಕಿನಿ ದಾನೆ ಅಂತಂದು ಬಂಡ ಬುಕ್ಕಿಗೆ ಫೇಸ್ ಮಲ್ಪುಣ ಪ್ರಾಯಡು ಜೋಕುಲು ಅಲಕ್ಕ ಫೇಸ್ ಬುಕ್ಕುಲ್ಲ ಕೆಲವೊಂದಕ್ಕೆ ಅಪ್ಪ ಅಮ್ಮನ ಲೋಡ್ ಡೌನ್ ಮಲ್ಪುಣ ಬಿಡುದು ಡೌನ್ಲೋಡೇ ದಿನ ದಿನ ಜಾಸ್ತಿ ಆವೊಂದು ಸೆಟಪ್ ಆಪುನ ಪ್ರಾಯಡು ಅಪ್ಸೆಟ್ ಆದ್ ಒಂಜ ಎಲ್ಲೆಲ್ಲೆ 8ನೇ ತರಗತಿ ವಿದ್ಯಾರ್ಥಿ ಆತ್ಮಹತ್ಯೆ, 10ನೇ ತರಗತಿ ವಿದ್ಯಾರ್ಥಿ ಆತ್ಮಹತ್ಯೆ, ಕಾರಣ ಇಜ್ಜಾಂದೆ ಆತ್ಮಹತ್ಯೆ ಆಪುನಂಚಿನ ನಮ್ಮ ಸಮಾಜದ ಒಂದಿಲ್ಲ. ನನತ ಜೋಕ್ಲಿಗೆ ನಮ್ಮ ಮಾರ್ಕ್ ಮಾರ್ಕ್ ಮಾರ್ಕದ ಬದಲಿಗೆ ನಮ್ಮ ಗೂಗಲ್ ಬದುಕದ ದಿಕ್ಕಟ ಯಾವ ಪಣ್ಪುಡಾಡೆ ಬಿಟ್ಟ ಒಂಜಿ ಆತಂಕದ ಪರಿಸ್ಥಿತಿ ಮಾತಾ ಅಪ್ಪ ಮಡ ಯಾಕೆ ಪೂರ ಓ ಕಾರಣ ದಾನೆ ಅಂದ್ ಬಂಡ ಕೊರೋನಾದ ಬಕ್ಕ ಪೂರ ಒಂತೆ ಜೋಕ್ಲೆ ಕೈಗೆ ದಿಕ್ಕು ಎಂಕ್ಲೆಗ್ ಪೂರ ಆಜಿ ವರ್ಷ ಇಪ್ಪುನಗ ಅಪ್ಪ ಅಮ್ಮೆ ಮಂಡೆ ಬೆಚ್ಚ ಕೊರೊಂದಿಜ್ಜ. ಎಂಕ್ಲೆಲ್ ಎದೊಂದು ಪೋಯಿನೆ ಬಜಕ್ರೆ ಯಾರ ಇರಲ್ಲ, ಬೆತ್ತದ ಏರೊಂದು ಬರಿ ಇರಲ್ಲ, ಪಂತಿ ಬರ ಇರಲ್ಲ, ಕಂಡಗ್ಲ ತೋಟಗ್ಲ ತರಕಾರಿ ತೋಟಗ್ಲ ಮಾತ್ರ. ಕಡೆ ಪೋಣಗ ನಮ್ಮ ಅಪ್ಪನೊಟ್ಟಿಗೆ ಅಮ್ಮೆಯನೊಟ್ಟಿಗೆ ಸೀದಾ ಪೋವಂತ ಆಜಿ ವರ್ಷ ಕರ್ನಾಟಕ ಶಾಲೆಗೆ ಸೇರಿ ಸೇರಿ ಬೆಟ್ಟಿಗೆ ಪ್ರಾಯದ ಮೇರೆ ಮಾಸ್ಟರ್ ಲೆಕ್ಕ ಮಲ್ತೊಂದಿತ್ತು ನಿಂಚಿನ ಮಂಡ ಬಲತ್ತ ಕೈ ನಿಂಚ ಮಲ್ಪುವಾಗ ಕೆಬಿಕ್ ದಾಗಂಡ ಆಜಿ ವರ್ಷ ಅಂಡು ಹೋದು ಒಂಜನೇ ಕ್ಲಾಸ್ ಕುಲ್ಲುಲ ಸುರುತ ಪಾಠವು ಅಗಸ ಅಗಸ ಬಂಡ ಮಲ್ತನ ಅರ್ಧೇರ ಬರ್ತನೆ ಆಟ ಮುಳುಗೊಬ್ಬದು ಗೊಬ್ಬೊಂದು ಗುಳ್ಳೊಡ್ಚಿ ಇಲ್ಲಿ ಈಶನನ್ನು ನೆನೆದು ಊಟ ಮಾಡು ಉದಯ ಆಗ್ತದೆ. ಅಂಡ ಇನ್ನಿ ಪೂರ ಉಲ್ಟದು ಪೂರ ಪ್ರೈಮರಿ ಶಾಲೆಗೆ ಪೋನಾಗ ವಾ ಪೆಟ್ಟು ಭಯಂಕರ ಪೆಟ್ಟು ಪೆಟ್ಟಿಗೆ ಬೋಡ್ತಿದ್ದ ಎಂಕ್ಲು ಗುಡ್ಡೆಡು ಕುಳ್ಳಿದ್ದು ಕುಂಟಲ ಬರದು ತಿನ್ನೊಂದು ಬೈಯಾಡು ವಾಪಾಸ್ ಇಲ್ಲದೆ ಹೋಗ್ತಾ. ಅಂಡ ಇತ್ತೆ ಪ್ರೈಮರಿ ಶಾಲೆದ ಜೋಕ್ಲು ಪೆಟ್ಟಿ ಪೆಟ್ಟದ ಬದಲು ಕೆತ್ತಿ ಉಂಡು ಬೊಕ್ಕ ಪೇರು ಯೂನಿಫಾರ್ಮ್ ಉಂಡು ಒಣಸ್ಸುಂಡು ಸೈಕಲ್ ಉಂಡು ಚಪ್ಪಲ್ ಉಂಡು ಅಂಚಾದ ಪ್ರೈಮರಿದ ಜೋಕುಲು ಸರ್ತ ಶಾಲೆಗೆ ಹೋಗುದಿಲ್ಲ. ಅಂಡ ವಾಟ್ಸಪ್ ಬೊಕ್ಕ ಟಿವಿ ಬರ್ಪುಣದಾಗ ಆಶ್ಚರ್ಯ ಆಗ್ತದೆ. ಕಾಲೇಜಿನ ಜೋಡಿ ಗುಡ್ಡೆಯಲ್ಲಿ ಬರ್ತೇವೆ, ಕಾಲೇಜಿನ ಜೋಡಿ ಗುಡ್ಡೆಯಲ್ಲಿ ಬರ್ತೆ ಆಯ್ತಾ ಮನ ಮನದಣದ ಪೇಪರ್ ತುಳಿ ಗುಡ್ಡೆಯಲ್ಲಿದ್ದ ಚಿರತೆ ನಾಡಿ ಅವು ಪ್ರಿನ್ಸಿಪಾಲ್ ನಾಡು ತಿರ್ತುವಾರ ನನಗೆ ಜೋಕುಲು ಗುಡ್ಡೆ ಇಡುಲ್ಲ ದುದಾಯ ಉಲ್ಟಾ ಒಂದು ಉಂಟು ನನಗೆ. ಎಲ್ಲಿಯ ಪ್ರೈಮರಿ ಶಾಲೆ 2 ದಿನ ಹೋದ ಬಾಲೆಯಾಗಿ ಅಪ್ಪ ಅಮ್ಮ ಸಾಧಿಸೋದು ಬಂಡ್ಯಾರು ನಿನ್ನ ಕ್ಲಾಸ್ ಅವು ಮಗ ಅಂತ ಬಾಲ ಸೀದಾ ಹೋಗ್ಬೋದು. ಅಂಡ ನಮ್ಮ ಬುದ್ಧಿವಂತಿಕೆ ಜಾಸ್ತಿ ಆಗಿ ಲೆಕ್ಕನೆ ಅನ್ಯ ಕೋಮಿನ ಜೊತೆ ಗುಡ್ಡೆಯಲ್ಲಿ ಜೋಡಿ ಬತ್ತೆ ಅವಾಗ ನಮ್ಮ ಕಲ್ತದ್ದು ಜಾಸ್ತಿ ಆದ ಪೋಯ್ ಲೆಕ್ಕನೆ ನಂಗೆ ವಿವೇಕ ಕಮ್ಮಿಯ ಒಂದು ಹೋಗುಣ ಅದು ಜವಾಬ್ದಾರಿ ಜಾತನ ಪರಿಸ್ಥಿತಿ ಅಂತ ಆಲೋಚನೆ ಮಾಡ್ಕೊಡಾತರು ಬಂದರು. ಅವಾಗ ವಿದ್ಯಾಭ್ಯಾಸ ಹೆಚ್ಚಿನ ಅಂತ 20 21ನೇ ಇಸ್ವಿಯಲ್ಲಿ ನಂಗೆ ಗೊತ್ತಾಗ ಶಾಲೆ ಹಿಡಿತಾರೆ ಪಾರಿವಾಳ ಮಾತ್ರ ಬೇತದ ಉಲಂಜ ಕೊರೋನಾ ಬತ್ತಂಡು ಶಾಲೆ ದಾಲಜ್ಜಿ 2ನೇ ಇತ್ತನೇ 4ನೇಗೆ 4ನೇ ಇತ್ತನೇ ಆಜಿನೇಗೆ 2 2 ವರ್ಷ ತುಂಬಿಕೊಂಡು 10ನೇ ದಾಖಲೆ ಚುಕ್ಕೆ ಪಾಟದ ಪಾಸ್ ಆಯರು ಸೆಕೆಂಡ್ ಪಿ ದಾಖಲೆ ತುಳುನಾಡಿಗೆ ಪಾಸ್ ಆಯರು ಸೀದಾ ಅಲ್ಲ ರಗಾಳಜ್ಜಿ. ಕೊರೋನಾ ಕರೆದ ಪರೀಕ್ಷೆ ಮಾಡ್ತಾ ನಮ್ಮ ಜೋಕ್ಲಿಗೆ ತಾಯಿಯ ತಾಯಿಯನ್ನು ಏನೆಂದು ಕರೆಯುತ್ತಾರೆ ಮಗು, ತಾಯಿಯ ತಾಯಿಯನ್ನು ಪರಬ್ಬು ಎಂದು ಕರೆಯುತ್ತಾರೆ ಅಜ್ಜಿಂದು ಬೋತು ಅಂಚಾದ ದಾಲಜ್ಜಿ ಲಕ್ಷಗಟ್ಟಲೆದ ನೆಕ್ಲೆಸ್ ಶೋಕೇಸ್ ದವಳಾಯಿ ಲಕ್ಷಗಟ್ಟಲೆದ ಸೀರೆ ಶೋಕೇಸ್ ದವಳಾಯಿ ಬ್ಯೂಟಿ ಪಾರ್ಲರ್ ಬಂದಾದ ಪಿಕ್ಕಾಸದ ಗರ್ತದ ಎತ್ತನ ಬೀಗ ಐದು ಬಕ್ಕ 10 ರೂಪಾಯಿದ ಮಾಸ್ಕ್ ಒಂಜಿ ದುಡ್ಡು ಬತ್ತಿಂಚ ಉಂಟು. ಪೇಂಟೆಗೆ ಹೋದ್ ಬಣ್ಣಗ ಪೊಟ್ಟುತ್ತಾರೆ ಗುಳ್ಳಗೋಯ್ಲಕ್ಕ ಏರು ತಿಕ್ಕೇರು ಏರಿಗೆ ಗುರ್ತಾ ಉಂಟು ಏರಿಗೆ ಸಂಗತಿ ಗೊತ್ತಿ ಒಂಜಿ ವೇಳೆ ಸಾಲದಿತ್ತು ಅಕ್ಲ ತಿಕ್ಕಿದು ಅಕಲ್ದ ಸಾಲ ಕೇಂಡಲ್ಲ ಮಾಸ್ಕ್ ಜಾರಾದ ಆಕ್ಷಿ ವರ್ಷ ತನ್ನದೇ ಗೊಜ್ಜೆತ್ತು ಅಂತಿರಲ್ಲ ತುಂಬ ಎರಡು ಆಕ್ಷಿ ಮಂತನ ಲೆಕ್ಕ ಇಂಜಿನ ಮಂಟ ಎರ ಸುದ್ದಿ ಪಾತಿರೊಂದುಲ್ಲೇರು 20 21 ಇಸ್ವಿಡ್ ಆಕ್ಷಿ ಮಂತನ ಮಣದನಿ ಮತ್ತೊಂದು ತುಂಬೊಂದು ಹೋಗಿರೋದು ಲೆಕ್ಕ. 18 ಲಕ್ಷ ಕೋಟಿ ಜೀವರಾಶಿಗಳಿಗೆ ಕೊರಂದನ ಒಂಜಿ ವೈರಸ್ ನರಮಾನ್ಯ ಕೊರಿಯರು ದಾಯ ಕೊರಿಯರು ಬಂದ ಆ ಆತ ಜೀವರಾಶಿಲೆಗ್ಲ ದೇವರ ಕೊರನೆ ಒಂಜೇಸ ಸಂತಾನೋತ್ಪತ್ತಿ ಮಾತ್ರ ಏಕೆ ಬೇತೆ ಒವ್ವೇ ಜವಾಬ್ದಾರಿ ಇಜ್ಜಿ. ಅಂಡ ನರಮಾಣಿ ಮಣ್ಪುಡಂಚಿನ ಜೀವಿಗೆ ಸಂತಾನೋತ್ಪತ್ತಿ ದೊಡ್ಡಗು ಸಂಸ್ಕಾರ ಕಲ್ತೋನು ಬಂಡು ಅಂಚಾಂಡ ಮಾತ್ರ ನಿಕ್ಕಲ ಐಕಲ ವ್ಯತ್ಯಾಸ ನಿಜಿಂದ ವ್ಯತ್ಯಾಸ ಇಜ್ಜಿ. ಅವಾಗ ಇನ್ನು ಈ ನಮನೆ ಸಾಧಿಸತ್ತೊಂದು ಎಲ್ಲೆಲ್ಲಿ ಪ್ರಾಯದ ಜೋಕುಲು ಮುರಡಿ ಜಿಲ್ಲಾ ಲಾಯ್ನಂಚಿನ ಘಟನೆ ಕಲಿತುಕೊಳ್ಳುವುದಕ್ಕಾಗಿ ಮನೆಯಲ್ಲಿರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸ್ತಾ ಇದ್ದೇವೆ ಎಂದು ಮಾನಸಿಕ ತಜ್ಞರು ಇತ್ತ ಪಣಂದುಳ್ಳರು. ಜಾಗೃತ ಮಾಡ್ಕೊಂಡ್ಲೆ 40% ಜೋಕ್ಲಿಗೆ ಕೌನ್ಸಿಲಿಂಗ್ ಅಗತ್ಯ ಉಂಟು. 2 ಬಿದಾಯ ಬರ್ರ ಒಂದಿಚ್ಚಿ ಐಕೆ ಎಂಕ್ಲೆಗ್ ಆಜಿ ವರ್ಷ ಮುಟ್ಟ ದಾಲ ಒತ್ತಡ ಕೊರೊಂದಿಜ್ಜಾಂಡ್. ಒಂದನೇ ಪುಳಕೇಸಿ ದಂಡೆತ್ತಿ ಬಂದಾಗ ಎರಡನೇ ಪುಳಕೇಸಿ ಕುಂಡೆತ್ತಿ ಹೋದ 5 ಮಾರ್ಕ್ ದಾಲ ವಿಷಯ ಇಜ್ಜಿ. 4 ಪುಟ ಬರೀರಿ ಬಂದ ಸುರುತ್ತ ಪುಟೊಟ್ಟು ಮನುಷ್ಯನ ಬಾಯಿದ ಚಿತ್ರ, ಮೂಜಿ ಪುಟೊಟ್ಟು ಕರ್ಲು, ಕಡೆತ ಪುಟೊಟ್ಟು ಜೀರ್ಣಾಂಗವ್ಯದ ಗುದದ್ವಾರ ಬರೆದು ಮಡಿತು ಬರೋದು ತನ್ನ ಮಂಡೆ ಹೆಚ್ಚ. ಅಂಡ ಇತ್ತೆ ಮೂಜರ ವರ್ಷದ ಬಾಲೆ ಇಲ್ಲ ಹುಲ್ಲು ಕಜ್ಜಿ ಬೂಕು ದಾಟಿಲೇನು ಬಾಡ್ದು ಮಿಸ್ಸಿ ನೀ ಫೋನ್ ಮಲ್ತಿತ್ತೇರ ಪಂದ್ಯಾಂಡ ಜಾಗ್ರತೆ. ಬಂಗುಡೆ ಮೂರ್ದು ಬಣ್ಣಗ ರಡ್ಡು ಪುಟ ಬರಲ್ಲ, ಬಂಗುಡೆಗೆ ಅರೆಪ್ಪು ಕರೆದು ಬಣ್ಣಗ ಪೀರ ರಡ್ಡು ಪುಟ ಬರಲ್ಲ, ಬೋಗಿಗೆ ನುಗ್ಗು ಬಾಡ್ದು ಬಣ್ಣಗ ಮಗ್ಗಿ ಕಲ್ತದ ಅವಡೊಂದು ಒತ್ತಡ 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 ಅಲ್ಲ ಬರಿಯಾ ಐತೊಟ್ಟಿಗೆ ಕೈಟೊಂಜಿ ಮೊಬೈಲ್ ಕೊರ್ದು ಜಾಸ್ತಿ ಒತ್ತಡ ಮಗ ಅಂದ್ ಬಣ್ಣ ಜತ್ತ ದುವೇ ಇತ್ತ ಜೋಕುಲು ಅಲಕ್ಕ ಡಿಪ್ರೆಷನ್ ಆದ್ ತಂತ್ರಜ್ಞಾನಕ್ಕೆ ಉಳಾಯ್ಬೋದು. ಇದೇ ಬಂದ ಬಂದ ಬರೋದು ಖಿನ್ನತೆ ಕಾಯಿಲೆ ಜಾಸ್ತಿ ಆವೊಂದು ಇನ್ನಿತ್ತ ಜೋಕುಲಿಗೆ. ಮನೋರಂಜಿಲ್ಲ ಲಂಚನೆ ಒಂಜಿ ಪಿ ಯು ಸಿದ ಪೊಣ್ಣುಲ ನೈನ್ತ್ the ಪೊಣ್ಣುಲ ಇಲ್ಲ ಇತ್ತೇವೆ ಎರಡು ಜನ ಮಿಕ್ಕ ದಿಕ್ಕಾದ ಒಂಜಿ ವಾಟ್ಸ್ಆ್ಯಪ್ ಒಂಜಿ ಪೊಣ್ಣು ವಾಟ್ಸ್ಆ್ಯಪ್ ಒಂಜಿ ಪೊಣ್ಣು ಫೇಸ್ಬುಕ್ ಚಾಟ್ ಮಂತಂದುಲ್ಲೇರು. ಮೆಗ್ಗಿ ಬತ್ತನಾಯ ಬಂಡ್ಲೆ ಬ್ಯಾಟ್ ದೀದ್ ಅಮ್ಮ ಒಳ್ಳೇರಿಯ ಅಮ್ಮ ಉಳ್ಳ ಉಳ್ಳೆರತ್ತ ಚಾಮಲ್ ಪೆರ ಬಂಡ್ಲ ಅಮ್ಮ ಮುಳ್ಳೆ ಎಲ್ಲೆರ್ತ ಮೂಳೆ ಉಳ್ಳೆರತ್ತ ಬಣ್ಣದ ನಾಡೊಂದು ಬಣ್ಣದ ವಿಷಯ ಇಂಚಿದೆ. ಅಮ್ಮ ಟಾಯ್ಲೆಟ್ ಬೂರ್ದ ಆತಂದ್ರೆ ಅರ್ಧ ಜೀವ ಉಳ ಉಂಟು ಅರ್ಧ ಜೀವ ಬಿದಾಯ ಉಂಟು. ಏತು ಏತು ಬರ್ತದೆ ಬೂರ್ದೇರು ಗೊತ್ತಿಜ್ಜಿ, ಬೂರುಣೆ ಕುದುಮು ಏ ಸರ್ದಿ ಎತ್ತದೇರು ಗೊತ್ತಿಜ್ಜಿ, ಜೀವ ಪೋದ ಪೋತನ ಏತು ಬರ್ತದೆ ಗೊತ್ತಿಜ್ಜಿ, ಒಂತೆ ನೀರು ಪತ್ತೊಂದು ಬಲೆ ಮಗ ಅಂತ ಏತು ಬೊಂಬೆ ಮಾಡದೇರು ಗೊತ್ತಿಜ್ಜಿ. 9 ತಿಂಗಳು ಹೊತ್ತು ಒಂದು ದಿನ ಹೆತ್ತು ಬಾಯಿಗೆ ತುತ್ತು ಕೆನ್ನಗೆ ಮುತ್ತು ಕೊರತು ಸಾಂಕು ಸಂಚಿನ ನಮ್ಮ ಇಲ್ಲದ ಜೋಕುಲೆ ಸಯ್ಯರಾಣಗ ಒಂಜಿ ಚಮಚ ಬಾಯಿಗೆ ನೀರು ಬುಡಂದನಾತಲ ತಂತ್ರಜ್ಞಾನದ ನಮ್ಮ ಉಲ್ಲ ಅಂದಾಂಡ ನಮ್ಮನ್ನು ವಾದೇವಿಯ ರಕ್ಷಣೆ ಮಲ್ಪೆಲ್ಲ ಸಾಧ್ಯ. ಅದಕ್ಕೋಸ್ಕರ ಇನಿ ಪೂರತ್ತಲ್ಲ ಮೂಲ ಫ್ಯಾಮಿಲಿ ಬಂಡ ಇಂಚಿನ ಭಾರತನ ವಿಶ್ವಗುರುಂದಲೆತ್ತನೆದಾಯ ಅತ್ಯಂತ ಎಟ್ಟೆ ಕೌಟುಂಬಿಕ ವ್ಯವಸ್ಥೆ ಪುಣಂಚಿನ ದೇಶ ಬಂಡ ನಮ್ಮ ಪುಣ್ಯಭೂಮಿ ಭಾರತ. ಐಕೋಸ್ಕರ ಭಾರತನು ವಿಶ್ವಗುರು ಉಂದುಲೆತ್ತಿದೆ. ಇನ್ನು ನಮ್ಮ ಈತಿ ಜನ ಒಟ್ಟಾಯದಾಯೇ ಮೂಲ ಸ್ಥಾನ ನಂಕ ಸಂಬಂಧಪಟ್ಟನ ಮಾತಿರಲ್ಲ ನಮ್ಮ ದೈವ ದೇವರನ ಮೂಲ ಕಲ್ಪನೆನೇ ಜನಕ್ಕಲ್ಲಿ ಒಟ್ಟಾವಡು ಒಟ್ಟಾವಡು ಒಟ್ಟಾವಡು. ನಮ್ಮ ಪೂರ ಮನಸ್ತಾಪ ಬಿಡ್ದು ಮೂಲ ಒಟ್ಟಾಯ ಫ್ಯಾಮಿಲಿ ಲಂಚನೆ ಸ್ಪೆಲ್ಲಿಂಗ್ ತುಲೆ FAMILY father and mother I love you, father and mother I live with you. And ಅಪ್ಪ ಅಮ್ಮನೊಟ್ಟಿಗೆ ಇಪ್ಪಂದೆ ಇಪ್ಪೆರ ಆವಂದೆ ಫೇಸ್ಬುಕ್ the friend ನೊಟ್ಟಿಗೆ ಲಿವಿಂಗ್ ಟುಗೆದರ್ಗೆ ಬೋದು ಅಯ್ಯನಲ್ಲಿ ನಿಕ್ಲೇಡ್ದು ಪೊರ್ಲುಡೆ ತೂವೊಂಡ್ಬೆ ಏತು ಪೊರ್ಲುಡೆ ತೂವೊಂಡೆ ಎಂದು ಬಂಡ ಫ್ರಿಜ್ ಹಿಡಿದು ಇದು 35 ಪೀಸ್ ಮಲ್ಸದು ತಮ್ಮ ತಂಪುಡು ತೂವೊಂಡು. ಅವಾಗ ಈ ಯುವ ಜನತೆ ದಾಯಗಿಂಚ ಸಾಧಿಸತ್ತದು ಹೋಗುದು ಐಕೆ ಬರೀ ಮೆಕ್ಲು ಮಾತ್ರ ಜೋಕುಲು ಮಾತ್ರ ಏತೋ ಕುಟುಂಬಲು ಇನಿ ಈ ಒಂಜಿ ತಂತ್ರಜ್ಞಾನದವರ ದೂರ ಒಂದು ಮರಣಂಜಿ ಕಂಡನಿ ಮೀಯರ ಪೋಯಿ ಮೀಯರ ಪೋನಾಗ ಮೊಬೈಲ್ ಎದುರು ದೀದು ಪೋತಿ ಲಾಕ್ ಮಲ್ಪೆರ ಮರತ್ತುಂಡು ಲಾಕ್ ಮಲ್ಪೆರ ಮರತ್ತುಂಡು ಮೆಸೇಜ್ ಬರ ಶುರುವಾಂಡು ಮೊಬೈಲ್ ಮೀ ಪೋದು ಲಾಕ್ ಪಾಡ್ದು ಮೀ ಒಂದುಲ್ಲಿ ಒಂದು ಲಾಕು ಆನ್ ಉಂಡು ಬೊಡದಿ ಬತ್ತುಲ್ಲು ಒಂದು ತೂಯಲ್ ದಾಗ ಈ ನಮ್ಮನ ಮೆಸೇಜ್ ಬರ್ಕೊಂಡು ತೂನಾಗ ಇಟ್ಟು ಮೆಸೇಜ್ ಬರೋದುಂಡು. ಅರ್ಧ ಗಂಟೆಯಿಂದ ಮೆಸೇಜ್ ಮಾಡಿದ್ರು ರಿಪ್ಲೈ ಯಾಕಿಲ್ಲ ಚಿನ್ನ, ನನ್ನ ಮೇಲೆ ಕೋಪನ, 5 ವರ್ಷದ ಪ್ರೀತಿ ಬಿಡ್ದು ಕೋಪನ ಬೇವುಲಾಯಿ ದುಂಬದ ಮೆಸೇಜ್ ಅಂತೂದು ನೀ ಒಂದುಲ್ಲಿ ಪೊರ್ಲು ಎಲ್ಲಿರುವೆ ಮನವ ಕಾಡುವರು ಬಸಿಯೇ ಬಯಕೆಯ ಬಳ್ಳಿಯ ಬಯಕೆಯ ಬಳ್ಳಿಯ ನೀನು ಎಲ್ಲಿರುವೆ. ಅವಳು ಬಾತ್ರೂಮ್ದ ಬಿದಾಯಿ ಬಳ್ಳಿ ರೆಡಿ ಆಗ್ತದೆ ದುಂಬಾಗಿ ಸಂಗತಿ ಗೊತ್ತಿ ಮಂಡೆ ಹೊಚ್ಚೊಂದು ಬಿದಾಯಿ ಬಣ್ಣಕ್ಕೆ ಬಡದಿಗೆ ಇಲ್ಲ ಅಲ್ಲಿಗೆ ಬಯಕೆಯ ಎಂಕಿನ ಬಳ್ಳಿಯ ಈ ಬಚ್ಚಂಗಾಯಿ ಕಡ ಪುಣ್ಯ ಏರಿಯ ತುತ್ತನ ವೈರಸ್ಡೆ ಪುಟ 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 ಬಲ್ತು ಹೋಗ್ಬೋದು ಇಲ್ಲ ಅಲ್ಲಗೆ ಲಾಗಿದ್ದು ಸೂಸೈಡ್ ಮಾಡ್ತಾನೆ ಇತ್ತ ಬಂಡ್ಲೆ ದೇವರದಾಗಿ ಅಂತಾರೆ. ಇಲ್ಲಿ ತಂತ್ರಜ್ಞಾನ ಮಣಪುಣಂಚಿನ ಆತ್ಯಕ್ಕೆ ನಮ್ಮ ಅಡಿಕ್ಟ್ ಅಂತ ಬೊಂಡದ ಕಡೆ ದಂಡ ಬೋದಿಗೆ ಬಾವೆ ಕಮ್ಮಿ ಇತ್ತಿನ ನೀರು ಜಾಸ್ತಿ ಇತ್ತಿನ ಬೊಂಡ ಕೊರ್ಲೆ ಟಕ ಟಕ ಕುಟ್ಟು ಬೇರೆ ಮೂರ್ದು ಕೊರ್ಪೇರು ಬೊಂಡನ ಕೆತ್ತದ ಕೊರ್ಪೇರು ಕರೆಕ್ಟ್ ಟಿಪ್ಪುನ ಬೊಂಡ ಅಕಲ ನಾಲೆಜ್ ತುಲಿ and agriculture science ಕಲ್ತನ ಕೆಲವು ಜೋಗುಲ್ದಾಗ ಎಂಡ ಅಕ್ಲಿಗೆ ಬೊಂಡ ದುಡ್ಡು ಬನ್ನಿ ಅನ್ನೋದು ಜಾಕಲಿಗೆ ಎಂಡ Google hello Google 95% green colour 3-5% ಬೊಟ್ಟ ಬೊಟ್ಟ ಬ್ರೌನ್ ಕಲರ್ ಟಕ ಟಕ sound what about this coconut ತಿರ್ಗ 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 ಪಣ್ಪುಂಡು that is ಪಣ್ಣಂಗ. ನಾನೊಂದು 20 ವರ್ಷ ಕರಿಯಾಡು ಇಲ್ಲ ಜೀವ ಬೋಂಡಲ್ಲ ಗೂಗಲ್ದಾಗ ಎಣ್ಣ ಪರಿಸ್ಥಿತಿ ಬರ್ಪುಂಡು. ದಯೆ ಮೇರೆ ಸೈತ್ಯರ್ ಗೂಗಲ್ ಕಾಯ್ತಾನೆ ಅವು ಪಣ್ಪುಂಡು ಇನ್ನ ಕುಟುಂಬದಾಗಲೇ ಕಾಲ್ ಮಲ್ತು ಸೂತಕ ಅಂದ್ ಪಂಡ್ಲ ಬೊಕ್ಕ ಆಮೇಲೆ ಕಾಳೆ ಎಲ್ಲ ಬೈಯಾಗ ಹೋಗುಂಡು ದರ್ಬೆ ಕೊಂಡು ಅರ್ಕಾಟ ಮಾಡು ಬಣ್ಣಗ ನೆಟ್ವರ್ಕ್ ಕೊಂಡ ಪುನಃ ಗುರಿದೆ ಐಕಿನಿ ಆಜಿ ವರ್ಷ ಮತ್ತ ಜೋಕ್ಲಿಗೆ ಒತ್ತಡ ಕೊರೊಂದು ಜೀವನ. ಪ್ರಾಕೃತಿಕವಾದ ಮಲ್ಲ ಮಲ್ಪುಲೆ. ನೇಚರ್ ಇತ್ತಿನ ಮಾತ್ರ ಫ್ಯೂಚರ್. ಇತ್ತೆ ನಂಗೆ ಗೊತ್ತುಂಟು, ಭಾರತದ ಅತ್ಯಧಿಕ ಗರಿಷ್ಠ ತಾಪಮಾನ ದಾಖಲಾದ್ದು ಮಂಗಳೂರಿನಲ್ಲಿ. ಗೊತ್ತಾ? ಒಂದೊಂದು ಇತ್ತೆ ನನ್ನ ಈ ಪ್ರಾಕೃತಿಕವಾದ ನಮ್ಮ ಜೋಕ್ಲಿಗೆ ನೇಚರ್ ಕಲ್ಪಾವಡು. ಐಕ 6 ವರ್ಷ ಮುಟ್ಟ ನಮ್ಮ ಬಾಲೆ ಫೀಸ್ ಕಟ್ಟಲಿಕ್ಕೆ ಸರಿಯಾದ ಮಾರ್ಕ್ ದೆಪ್ಪೋಡು ಪನ್ಪುನ ಭ್ರಮೆ ಬೊಡ್ಚಿ, ಕೈತಲ್ದ ಬಾಲೆಗೆ ಸರಿಯಾದ ಮಾರ್ಕ್ ದೆಪ್ಪೋಡು ಪನ್ಪುನ ಭ್ರಮೆ ಬೊಡ್ಚಿ, ಎಂಕಲ ಕುಟುಂಬದ ಬೇತೆ ಜೋಕ್ಲಿಗೋಸ್ಕರ ಮಾರ್ಕ್ ದೆಪ್ಪೋಡು ಪನ್ಪುನ ಭ್ರಮೆ ಬೊಡ್ಚಿ. ಪ್ರಾಕೃತಿಕವಾದ ಪ್ರಕೃತಿ ಮಲ್ಲ ಆವಡು. 6ಡ್ದು 16 ವರ್ಷ ಮುಟ್ಟ ಮಾತ್ರ ಮಣ್ಣದ ಕರ ಮಲ್ತಲಕ ಮಲ್ಪಲೆ. ಮಣ್ಣದ ಕರ ಮಲ್ಪನಕ್ಲೆ ತೂಲೆ ನಿಕ್ಲೆ, ಒಂಜಿ ಕೈ ಉಳ್ಳಾಯಿ, ಒಂಜಿ ಕೈ ಬಿದಾಡ್ದು ಕುಂಟು ಒಂದಿಪ್ಪು. ಮೋಕೆದ ಕೈನಂತೆ ಉಳ್ಳಾಯಿದಿಲೆ. ತಪ್ಪು ಮಲ್ಪನಗ ತಪ್ಪು ಮಗಂದು, ತಪ್ಪು ತಪ್ಪು ಪಂಡದು ಐನ ಅಪಗ ಅಪಗನೆ ತಟ್ಟದು ಸರಿ ಮಲ್ತದು. ಎಂಚ ಕರ ಮಲ್ಪನಕ್ಲೆ ಶೇಪು ಕೊರ್ಪೆರ, ಅಂಚನೆ ನಿಕ್ಲ ಜೋಕ್ಲಿಗೆ ಶೇಪು ಕೊರ್ಲೆ. ಅವು ಸಂಸ್ಕಾರ. ಶಾಲೆ ದಿಕ್ಕದೆ ಸಿಲೆಬಸ್ ಮಾತ್ರ. ಈಗ ನಮ್ಮ ಹಿರಿಯಕ್ಲು ಬಂದ ಸಂಸ್ಕಾರದ ರೀತಿಯೇ ಬೇರೆ. ಶಬ್ದ, ಸ್ಪರ್ಶ, ರೂಪ, ರಸಗಂಧ. ಅಂಚಾದ ನನತ ಜೋಕುಲೆಗ್ ಅವು ಬರೋಡಾತನ. ಇಕ್ ಭಾರತನ ವಿಶ್ವಗುರುಗುಲೆತ್ತನೆ. ಪ್ರಕೃತಿ ದೇವರನ ತೂಪುನಂಚಿನ ಏಕೈಕ ದೇಶ ಉಂಡುಂದಾಂಡ ನಮ್ಮ ಭಾರತದ ಪುಣ್ಯ ಭೂಮಿ. ಐಕೋಸ್ಕರ ಭಾರತ ವಿಶ್ವಗುರು ಸ್ಥಾನಡುಂಡು. ಅಕ್ಲೆ ಫಾರೆಸ್ಟ್ ಲೆತ್ತನೆ, ನಮ್ಮ ವನದುರ್ಗೆ ಅಂದ್ ಲೆಪ್ಪುಣಿ. ಅಕ್ಲೆ ನೀರಿಂದ ವಾಟರ್ ಅಂದ್ ಲೆತ್ತನೆ, ನಮ್ಮ ಜಲದುರ್ಗೆ ಅಂದ್ ಲೆಪ್ಪುಣಿ. ಅಕಲ್ ಫುಡ್ ಲೆಕ್ಕ ಲೆತ್ತಡ ಎಂಕಲ ಅನ್ನಪೂರ್ಣೆ ಸದಾ ಪೂರ್ಣೆ ಶಂಕರ ಪ್ರಾಣವಲ್ಲಭೆ ಜ್ಞಾನ ವೈರಾಗ್ಯ ಸಿದ್ಧ್ಯರ್ಥಂ ಭಿಕ್ಷಾಂ ದೇಹಿ ಚ ಪಾರ್ವತಿ. ಈ ಕೊರ್ನ ಭಿಕ್ಷೆನ ಎಂಕಲ್ ದಿನೊಂದುಲ್ಲ ಅಪ್ಪೆ. ಅಕಲ ಮರಣ ಟ್ರೀಂದ್ ಲೆತ್ತಂಡ ನಮ್ಮ ಮೂಲತೋ ಬ್ರಹ್ಮರೂಪಾಯ, ಮಧ್ಯತೋ ವಿಷ್ಣು ರೂಪಿಣಿ, ಅಗ್ರತೋ ಶಿವರೂಪಾಯ, ವೃಕ್ಷರಾಜಾಯ ತೇ ನಮಃ. ಮೂಲೋಡು ಬ್ರಹ್ಮದೇವರು ಮರಟ್ಟು. ಐಕ ಬಾಲೆ ಹುಷಾರಿಚ್ಚಿಂದಂಡ ಪೇರ್ನ ತರೆದು ಕೊರ್ಲೆ. ಸೃಷ್ಟಿ ಆಯ್ನಾಯ್ತು ಬ್ರಹ್ಮದೇವರಾಯ್ತು ಮರದು ದೀತೇರಿ. ನಡುಟು ಪಾಲನ ಕರ್ತ ವಿಷ್ಣು ಇಪ್ಪುನಿ. ಐಕ ಪಾಲನ ಕೆತ್ತೆದ ಕಷಾಯ ಬರ್ಪುನಿ ಆಟಿ ಅಮಾವಾಸ್ಯೆ ದಾನಿ, ಪಾಲನೆ ಸರಿ ಆವಡಂದು. ಅಗ್ರತೋ ಶಿವರೂಪಾಯ, ಲಯಕರ್ತ ಈಶ್ವರನ ಮರತ ಕೊಡಿಟಿದ ಇದೀನಿ ಬಂಡ ಇರೆ ಪುಣೆ ಉಂಡು. ಆ ಇರೆ ಆಮ್ಲಜನಕ ಬಿಡುಗಡೆ ಮಲ್ತನ ಮಾತ್ರ ಮುಳ್ಳು ದಮ್ಮು ನಡಪು. ಇಜ್ಜಿ ನಡ ನಡಪು. ಕೊರೋನಾ ಬಂದಾಗ ಗೊತ್ತಾಂಡ, ಆಕ್ಸಿಜನ್ ಇಲ್ಲ, ಆಕ್ಸಿಜನ್ ಇಲ್ಲ, ಆಕ್ಸಿಜನ್ ಕೊರತೆ, ಆಕ್ಸಿಜನ್ ಕೊರತೆ. ಐಕೂನಿ ಮರಟ್ಟು ಬ್ರಹ್ಮ ವಿಷ್ಣು ಮಹೇಶ್ವರನ ತೂಗಿನಂಚಿನ. ಐಕ್ ನಮ್ಮ ಹಿರಿಯಕ್ಲು ಪೂರ ನಮ್ಮ ದೈವ ದೇವರ ನಮ್ಮನೆ ಹೋಯ್ತು ಬಂಡ ಕಲ್ಲಿಲ್ಲ ಮರಟ್ಲ ಬಂದಳು. ಐಕ್ ನೇಚರ್ ದಂಚಿ ಜಾಸ್ತಿ ಇಂದು ಕೊರ್ಲೆ. ತಂತ್ರಜ್ಞಾನ ಕಲಿತುಕೊಳ್ಳುವುದಕ್ಕಾಗಿ ಮಾತ್ರ ಇರುವುದು, ಅದು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗ ಆಗ್ತಾ ಇದೆ. ಅವು ಆಯರವಲ್ಲಿ. ಐಕ್ ನಮ್ಮ ಸಾಹಿತ್ಯ ಏತು ಮುಖ್ಯ ಪಂಪಣ ಒಂಜಿ ನೆತ್ತ ಒಟ್ಟುಗು ಇನಿತ ಈ 5 ವರ್ಷಗಳ ನಡಪುನಂಚಿನ ಕಾರ್ಯಕ್ರಮಗಳು ಗುಳಿಗ ದೈವ ಆವಡು, ಪ್ರತಿಯೊಂಜಿ ದೈವ ಆವಡು, ಇಪ್ಪುಣೆ ಪ್ರಕೃತಿದ ನಡುಟು. ಐಕೋಸ್ಕರ ಪ್ರಕೃತಿ ಇಪ್ಪುಣ ಮಾತ ದೈವ ದೇವರಿನ ಒಂಜಿ ನೆಂಪು ಮಲ್ತೊಂದು ವಾವ ರೀತಿದ ದೈವ ದೇವರು ಮರಟ್ಟು ಇರಟ್ಟು ಇಪ್ಪೇರು ಪಣಪುಣಂಚಿನ ಒಂಜಿ ಗೀತೆ ದೊಡ್ಡಗು ಪ್ರಾರಂಭ ಮಲ್ತೊಂದುಲ್ಲ. ಒಂಜಿ ಚಪ್ಪಾಲೆಡ್ ಪ್ರೋತ್ಸಾಹ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ, ಹರಿಯದಿರು ಅದರೆಲೆಯ. ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ, ಹರಿಯದಿರು ಅದರೆಲೆಯ. ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಪ್ರಕೃತಿ ಐಕೆ ಇನಿ ತಂತ್ರಜ್ಞಾನ ಪಣಪುಣಂಚಿನ ಮಸ್ತ್ ಜೋಕ್ಲೆ ನೀನಿ ಹಾಳು ಮಲ್ತೊಂದುಂಡು ಐತ ದುರುಪಯೋಗ ಐತೆ ನಡೆದವರ ಐತ ಬಗ್ಗೆ ನಮ್ಮ ಜಾಗ್ರತೆ ಮಲ್ತೊನಂದೆ ಬೊಕ ಇಂಚಿನ ಮಲ್ತೊಂಡಲ್ಲ ಪ್ರಯೋಜನ ಆವಂದು ಐಕಿನಿ ಮಸ್ತ್ ಸಜ್ಜನ ಸಭೆ ಅಂದು ನೆಕ್ ಸಜ್ಜನ ಸಭೆ ಅಂತ ಜನ ಏ ತುಳ್ಳಿಯರು ಪಣ್ಕೊಂಡಿದ್ದಿಲ್ಲ ಭಾರಿ ಶೋಕು ಸೀನಿಯರ್ನೇ ಬತ್ತನಂಚಿನ ಸಭೆ ಕೆಲವು ದಿಕ್ಕಡ ಸಭೆ ಕಂಡಾವಟ್ಟೆ ಜನ ಸೇರುಂದು ಜನ ಸೇರಿಯರ ಬಂಗ ಆಯ್ತು ಎಂಗ್ಲಾನಿ ಮರ್ಯಾಲಡ ಒಂಜಿ ಕಾರ್ಯಕ್ರಮಕ್ಕೆ ಪೋನಾಗ ಮಾರ್ಗದ ಬತ್ತದಲ್ಲ 400 ಜನ ಎಂಗ್ಲಿಗೆ ರೋಡ್ ಬ್ಲಾಕ್ ಆದಿ ಸರ್ತಿ ಕಾರ್ಯಕ್ರಮ ಉಂಟು ಓದು ತೂನಾಗ ಬಜಿ ಎಲ್ಲಿಯ ವಿಷಯ ಒಂಜಿ ಚಡ್ಡಿ ಬೊಳ್ಳೋ ಗೊತ್ತು ಬೊಳ್ಳೋ ಗೊತ್ತನ ಚಡ್ಡಿ ಅವು ನೀರು ದಿಂಜಿದ ಒಂಜಿ ಇಂಚ ಆದಿತ್ತು ಪಾತೆ ರಸರು ಮಲ್ತೇವೆ ಕೃಷ್ಣಪ್ಪಗೆ ಹುಷಾರಿದ್ದಂಡೆ ಕೃಷ್ಣಪ್ಪ ಬಿನಿಲ್ಲ ಆಯ್ತೇನ ತಾನೆ ಆತನ ಬೊಕ್ಕೊಂಜನ ಬಂದು ಕೃಷ್ಣಪ್ಪನ ಬಗ್ಗೆ ಎನ್ನಾತನಿಕ್ಲೆ ಗೊತ್ತಿಜ್ಜಿ ಕೃಷ್ಣಪ್ಪಡಂಚಿನ ಚಡ್ಡಿ ಇಜ್ಜಿ ಆ ಪಗ ರಾಮಾಯಣ ಅರೆ ಕೈಕಾರ್ ಬಾಪುನ ಸಿಕ್ಕಿತ್ತುಂದಿಗೆ ಅವು ಚಡ್ಡಿಲ ಬಾತದುಂಡು ಅಂಚಾದ ರಾಮಾಯಣ ಅದು ಒರಿ ಹುಡುಗಿ ಪೋಯ್ ಕೋಲ್ ಬತ್ತುಂಡು ಕುಟ್ಟುದು ಉಂಡಿ ಚಡ್ಡಿ ಒಳ್ಳೋಗು ನಮ್ಮ ಮನಸ್ಸಿರ್ಲಾರ್ತಿವ ಕೊಟ್ಚಾಂದನ ವಿಷಯ ನರಕಾಟ ಪಾಡೊಂದು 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 ಕಡೇಕ್ ದೇವರೇ ದಾಯ ಬಂಗ ಕೊರಿಯ ಐಕೆ ನಮ್ಮ ಜವಾಬ್ದಾರಿ ನೊಂಜಿ ಎಲ್ಲಿ ಅಪ್ಪಣಗ ಆಜಿ ವರ್ಷ ಮುಟ್ಟ ವಾ ಇಲ್ಲದ ಜೋಕುಲುಳ್ಳರ ಹಿರಿಯರಿಗೆ ಸಮಾಧಾನ ಸಿಗಬೇಕಾದ್ರೆ ದೇಗುಲ, ಮಗುವಿಗೆ ಸಮಾಧಾನ ಸಿಗಬೇಕಾದ್ರೆ ಜೋಗುಳ. ಐಕೆ ಜನನಿ ತಾನೆ ಮೊದಲ ಗುರು ಬಂಡೆ ಎಡ್ಡೆ ಶಬ್ದಕ್ಕೆ ಏನ್ಪಾಲೆ ಬಂಡೆ ಜೋಗುಳದ ಮೂಲಕ ದುಂಬು ಶಬ್ದಕ್ಕೆ ಏನ್ಪಾ ಇತ್ತೆ ಜೋಗುಳ ಗೊತ್ತಿದ್ದ ಯೂಟ್ಯೂಬ್ ಹೊಡೆನಾಥ ಎಡ್ಡೆ ಸಂಗೀತ ಶ್ಲೋಕ ಪುರ ದಿಕ್ಕುದು ಆ ಬಾಲೆ ಫಸ್ಟ್ ಸಂಸ್ಕಾರದ ಸ್ಟೆಪ್ ಒಂದು ಬಂಡ ಶಬ್ದಕ್ಕೆ ಏನ್ಪಾಲೆ ಬಂಡೆ ಎಡ್ಡೆ ಶಬ್ದಕ್ಕೆ ಏನ್ಪಾಲೆ ರಾಗದ ಸಂಗೀತಕ್ಕೆ ಏನ್ಪಾಲೆ ರೋಗದ ಹತ್ತು ಎಲ್ಲಿ ಅಪ್ಪುನಗ ನಿಂತಲ್ಲಿ ನಿಲ್ಲಂಗಿಲ್ಲ ನಿಂತಲ್ಲಿ ಕೂರಂಗಿಲ್ಲ ಏನೇನೋ ಆಯ್ತದಲ್ಲ ಜುಮ್ ಜುಮ್ಮ ಜುಮ್ ಜುಮ್ಮ. ಏನು ಡಾಕ್ಟರ್ ಹೇಳಬಹುದು ಬಂಡಾರ ಬಂಡ್ ಪೆರುಂದು ಮುಲ ವ್ಯಾಧಿ ಅನ್ನ ಇದೆ ಗುಂತಿಯರ್ಲಾಪಿಜಿ ಕುಳ್ಳಿಯರ್ಲಾಪಿಜಿ ಜುಮ್ ಜುಮ್ ಪಣ್ಪುಣ ಬಂಡ ಕಂಡಾಬಟ್ಟೆ ಹೀಟ್ ಆತನ ಅಂಚಾದ ಎಲ್ಲಿ ಅಪ್ಪುನಗ ಸಂಗೀತ ಮನಸ್ಸನ್ನು ಅರಳಿಸಾವಣ ಫಸ್ಟ್ ಸ್ಟೆಪ್ ಸಂಸ್ಕಾರದ ಐನು ಮಲ್ಕುಲಿ ಇಜಿ ದಂಡದುಲ್ಲ ಎಂಚಿತನ ಪರಿಸ್ಥಿತಿ ಬರ್ತನ ದುಂಬಪುರ ಡಾಕ್ಟರ್ನಾಗ ಇದ್ರೆ ಟೆಸ್ಟ್ಗೆ ಪೋನಾಗ ಅದಾಯ್ತು ನೋಡಿ ಬಾಯ ಮಲ್ಪು ಮಗ ನಾಲಾಯ್ ಬಿದಾಯ್ ಪಡ್ದುಕ ಕಣ್ಣು ಇಂಚ ದೂಪುಣಿ ಸ್ಟೆಥೋಸ್ಕೋಪ್ ಇಂಚ ಮುಟ್ಟಾವಣಿ ಒಂಜಿ ಥರ್ಮೋಮೀಟರ್ ಜ್ವರ ಆಯ್ತಲ್ಲ ಬಾಯ್ ಅಡೆಗೆ ಮುಗಿ ಪಲ್ಸ್ ದೂದು ಮರ್ದು ಕೊರಂತೀರಿ ಪಲ್ಸ್ ದೂದು ಇತ್ತೆಲ್ಲ ಕೆಲವು ಪಲ್ಸ್ ದೂದು ಮರ್ದು ಕೊಡ್ತೀರಿ ಬೊಕ ಕೆಲವು ಪರ್ಸ್ ದೂದು ಕೊಡ್ಕೊಂಡು ಪರ್ಸ್ ದಪ್ಪ ಆಯ್ತಂದ್ರೆ ಮರ್ದಲ್ಲ ಗಮ್ಮತ್ತಿತ್ತು ಮುರಣಿಯವರಿಗೆ ಲಕ್ಷ ಗಟ್ಟಲೆ ಬಿಲ್ಲ ವಿಷಯ ಎಂಚಿನ ಬಂಡ ಶ್ವಾಸಕೋಶ ಒಂಜಿ ಎಕ್ಕಾಲೆ ಬದುಕುಲು ಐಕೋಂಡ್ ಮನೆ ಕತ್ತಲ್ಲ ನಿದ್ರೆ ಅನ್ಕೊಳಗ ಮಲ್ಕೊಳಗ ಕೆಲವು ಸರ್ತಿ ಎಕ್ಕಲ ತಿರುಗುಡಲ ಹೋಗು ಅಂಚಾದು ಪೋದು ಶ್ವಾಸಕೋಶ ಒಂದುಂಡು ದಾನೆ ಮಲ್ತಲ್ಲ ಪೋಪುಜಿ ಕೈತಲ್ಲ ಕೊಂಜೋ ಬತ್ತು ಬಂಡೇರು ಎಕ್ಕಲಗಿಂದ ಒಂಜಿ ಮರ್ದು ಉಂಡು ಹಿಟ್ಟು ಪಣ್ಪೆರ್ ಐನ್ ಬುಡ್ತ ಮೂಕುಡೆ ಆತನ ಬೊಕ್ಕೊಂಜಿ ಕೊಂಜೋ ಪಂಡೇರು ಬುಡೊಳ್ಳಿ ರಟ್ಟೆಗ್ಲ ಪೆಟ್ಟುಂಡು ಎಕ್ಕಲ್ಲ ಬೋಪುಂಡು ಜನಲ ಬೋಪುಂಡು ఒక ವಿದೇಶ ಕಡಪುಟ್ಟಿರು x ray x ray ದೂದು ಬಂಡೇರಿಗೆ ಎಂದು ಶ್ವಾಸಕೋಶ ಎಕ್ಕಳ ಎಪ್ಪುನತ್ತ ಮಾರ್ರೆ x ray machine ದೊಲ್ಲ ಒಂಜಿ ಎಕ್ಕಳಂಡ ಐನ್ ದೆಪ್ಪರನ್ಲೆ ಸುಂತು ನನ್ನ ಮಿಷಿನ್ ದೊಲ್ಲ ಕಲ್ಲಡಿ ಪಗೆಲಂದು ಇದು ಬಿನಿ ಎಂಚಿನ ಮಲ್ಪೇರು ಗೊತ್ತಿಜ್ಜಿ ಅಂಡ 19 20ನೇ ಇಸ್ವಿಡ್ ದೇವೆರ್ಲ ಒಂಜಿ ಸ್ಟೆಪ್ ಮಿತ್ತು ಪೋಯಿರುದು ಆತನಟ ಬಾಯಿಡ್ ಟೆಸ್ಟ್ ಇತ್ತು ನಾವು ಮೂಂಕುಗು ತಲ್ಲೆರ ಶುರು ಮಲ್ತೆ ನನ್ನ ಮಿತ್ತು ಜಾಗೆ ಇಜ್ಜಿ ನನ್ನ ಮಿತ್ತು ಜಾಗೆ ಇಜ್ಜಿ ನಾನು ಅವಳಾಂಡ ಮುರಣ್ಯರ ಬಿದಾಡ್ದಿತ್ತು ಬರಿಯಾರೆ ಅದು ಉಪತಳಿ ಅದು ಇಲ್ಲೆಲ್ಲ ಟೆಸ್ಟ್ಗೆ ಸಿಕ್ಕುದಿಲ್ಲ ಅದು ಏನಿದ್ರು ಆಹಾರ ಜೀರ್ಣ ಆದ ಮೇಲೆ ಮರು ದಿವಸ ಅಲ್ಲಿಯ ಸ್ಯಾಂಪಲ್ ಬೇಕು ದಾಳ ಡಾಕ್ಟರ್ ನೀವು ವರದಿ ಕೊರಿಯರ್ PVC ಪೈಪುಗಳ ದೋಂಟಿಗಳ ಪರ್ತಿ ಕಟ್ಟೊಂದು ಇಲ್ಲ ದುಡ್ಡು ಮಣದಂಡ ಸ್ಯಾಂಪಲ್ ತೆತ್ತಾರೆ ಅವಳ ಟೈಸನ್ ಕೊರಿದ ಕಬಾಬ್ ತಿನ್ನಾಗ ಸ್ಯಾಂಪಲ್ ಅದಿಕ್ಕಂದ ಏತಂದು ದಿಕ್ಕುನಿ ಪಾಪ ಐಕವನ್ಪುಣಿ ಪ್ರಕೃತಿ ಪೆಟ್ಟು ಕೊರಂಡ ಕೋಡಿ ಮುಟ್ಟ ಕೊರ್ಕೊಂಡು ಶಾಲೆಲ ಬೊಡ್ಚಿ ಗೋವುಲ ಬೊಡ್ಚಿ ನಣತ ಜೋಕ್ಲಿಗೆ ಬೋಡೈನ ಬದುಕದ ಶಿಕ್ಷಣ ಬದುಕದ ದಿಕ್ಕಂಡ ಯಾರು ಮನೋರಂಜಿ 7.25 ಗಂಟೆ ಮುಟ್ಟ ಹುಡುಗಿ ಸರಿ ಇಸ್ತಿ 8.25 ಗಂಟೆಗೆ ತುನಕ ಟಾಂಕಿಟ್ಟು ಗುಣ ಸಡನ್ ಸಡನ್ ಇದ್ದದ ಜೋಕ್ಲಿಗೆ ಡಿಪ್ರೆಷನ್ ಸ್ಟಾರ್ಟ್ ಆಗುದು ಏಕೆ ಕಾರಣ ತಾನೆ ಬಂಡ ತಂತ್ರಜ್ಞಾನದ ಅತಿಯಾಯ ಬಳಕೆ ಐಕೆ ಎಡ್ಡೆ ಶಬ್ದಕ್ಕೆ ಏನ್ಪಾಳೆ ಒಂಜಿ ನಿಮಿಷ ನಮ್ಮ ಈ ಪುಣ್ಯದ ಮಣ್ಣುಡುಗಳು ಆಲೋಚನೆ ಮಲ್ಪುಗ ಬಂದುಲೆ ತುಳುನಾಡದ ಜೋಕ್ಲಿಗೆ ಬಜಿ ಮಾರ್ಕೆ ಯಾವ ಐಕೆಯನ್ನು ಸುರುಕೆ ಬಣ್ಣ ತುಳುನಾಡ ಪುಟ್ಟೋಡು ನಾಡ ಪುಣ್ಯ ಮಲ್ತದ ಪುಟ್ಟದ ಅಂದ ಬಣ್ಣದ ಅಪ್ಪೆ ಅಮ್ಮೆ ಪ್ರತಿ ಒರಿಯಲ್ಗ್ಲ ಪಾತೆರು ಒಂಜಿ ಪಾತೆರನ್ನು ಕೊರುವುದು ದಾಯ ಬಣ್ಣದಾಂಡ ನಮ್ಮ ಜೋಕ್ಲಿಗೆ ಬಜಿ ಮಾರ್ಕ್ ಯಾವಂದು ದಾಯವ ಯಾವಂದು ಮಾರ್ಕ್ ಒಂಜಿ ಬೇಲೆ ದಿಕ್ಕು ಬೇಲೆಡೊಂಜಿ ದುಡ್ಡು ದಿಕ್ಕು ದುಡ್ಡು ನೆಮ್ಮದಿ ದಿಕ್ಕುವ ತಿಕ್ಕ ದುಡ್ಡು ನೆಮ್ಮದಿ ದಿಕ್ಕು IPS IAS ಲ ದಾಯ ಲಡಾಯಿ ಹೋಗ್ತೇವೆ ನೋಡಿ ಬೊಕ್ಕಾಡಿ ಏತಲ ದುಡ್ಡು ತಾಯನಾಗಿ ನೆಮ್ಮದಿ ದಿಕ್ಕಂದು ಮಂಡ ತುಳುನಾಡದ ಪ್ರತಿ ಕುಟುಂಬದ ಪಿರಾವಡೆ ಒಂಜಿ ದೈವ ದೇವರುಳ್ಳರು, ಒಂಜಿ ನಾಗದೇವರುಳ್ಳರು, ಸೀಮೆ ಒಂಜಿ ದೇವಸ್ಥಾನ ಉಂಡು, ದೈವಸ್ಥಾನ ಉಂಡು, ಕುಟುಂಬದ ಆರಾಧನೆ ಬೇತೇನೆ ಉಲ್ಲ. ಐನ್ಲಾ ಜೋಕುಲು ಸಿಲಬಸ್ ಒಟ್ಟಿಗೆ ಕಲ್ತೊಂದು ಬತ್ತೆರ್ನಾಂಡ ಮಾತ್ರ ನಮ್ಮ ಜೋಕುಲಿಗೆ ನೆಮ್ಮದಿ ದಿಕ್ಕು, ಇಜ್ಜಿನಾಂಡ ನೆಮ್ಮದಿ ದಿಕ್ಕಂದು. ಐಕೆ ಕೆಲವು ಇಂತ ಭ್ರಮೆ ಶುರುವಾತಂದಾದ ಬಂಡ ಇಂಗ್ಲಿಷ್ ಮೀಡಿಯಂಗೆ ಬಾಲ ಸೇರ್ಸಾಯಿ ಬಿಟ್ಟು ಇವಾಗ ತುಳುವಾತರ ಉಂಟು ಜನ ಇಲ್ಲ. ತುಳು ಪಾತೆರಂಡಲ್ಲ ಮಾಡ್ತೀರಿ. ಏ miss told you no speak in English ನೇರ್ಂಡಲ್ಲ, English day ನೇರುದು. Stupid ಬಂಡ್ಪೆ ಅಮ್ಮೇರೆ ಅಮ್ಮೇರೆ ಅಂತಾರೆ ಕುಪ್ಪಿ ಅಲೋಟೆಡು. ಅದೇ ಗೊತ್ತ ಸಂಗತಿ. ರಾಸ್ಕಲ್ ಅಂದ್ರೆ ಏನಿಲ್ಲ, ರಾಸ್ಕಲ್ ಕೊಡ್ಚಿ ಬ್ರೆಡ್ ತಿಂಕ. ಪ್ರತಿ ಒರಿಯಡ ದಯಮಲ್ತಿಗೆ ನಮ್ಮ ಜೋಕುಲು ಇಂಟರ್ನ್ಯಾಷನಲ್ ಶಾಲೆಗೆ ಬೋರ್ಡ್ ಇಲ್ಲ ಒಂಜಿ ಬಗ್ಗೆ ತುಳು ಪಾತ್ರ ವಾ ಇಲ್ಲ ಅಪ್ಪ ಮೇಲೆ ಅಬ್ಜೆಕ್ಷನ್ ಒಂಜಿ ಬಗ್ಗೆ ಬಾಡಿಯರ ಬಲ್ಲಿ. ತುಳುವೇ ಪಾತ್ರ, ನಮ್ಮ ಮಾತೃಭಾಷೆ ತುಳು ಅಂದಲ್ಲ. ದಯಪಂಡ ಒಂಜಿ ಧಾರವಾಡದ ಕಾರ್ಯಕ್ರಮಕ್ಕೆ ಬೋದಿತ್ತೇನೆ. ಭಾರಿ ಮಲ್ಲ ಲಕ್ಷಗಟ್ಟದ ಅಷ್ಟಮಂಗಳ ಕಾರ್ಯಕ್ರಮ ಅವನು ನೇಮ ಅವನುಂಡು, ಹೋಮ ಅವನು. ಒಂಜಿ ಎಲ್ಲಿ ಬಾಲಳ್ಳಿ ಬಾಲಳ್ಳಿ ಪುದಾರೆಂಚ ಅಪ್ಪನ ಬತ್ತು ಬಂದಿದ್ದು ಸರ್, ನಮ್ಮ ತುಳು ಪಾತ್ರ ಬಿಡ್ಪೂಜೆ, English day ಪಾತ್ರ. Tell your name, that is ಮಂಜಲ್ ಮಾಮ. ಬತ್ತನ ನೇಮ ಪುದಾರ್ ಬಂದ್ರೆ ಗೊತ್ತಿ ನೇಮ ಬಿರಿದಾದ ದೈವ ಬೂಲ್ಯ ಗೊತ್ತು. ಈ ಬೂಲ್ಯನ ಪದವನ್ನು ಮಗೇನೆ ಅಮ್ಮೆರಡಗೆ. What is this ಪಪ್ಪ? ಅಮ್ಮೆರ ಟೆಟ್ಟೆ ಬೂಲ್ಯೋಗ ಇಂಗ್ಲೀಷ್ ಶಬ್ದನೇ ನಿಕ್ಲಿಗೆ ಏನಿಲ್ಲ. Google the what is ಬೂಲ್ಯ ಅಂತ ತಗೊಂಡು ಓಲ್ಯ ಅಂತ ಹೇಳುದು. ಬೂಲ್ಯಗ ಶಬ್ದ ಇಂಗ್ಲೀಷ್. ಆಮೇಲೆ ಪಂಡರು that is leaf plucking from the tree, folding it, inserting ಮಂಜಲ್ದ ಪುಡಿ, ಗಂಧದ ಪುಡಿ, ಕುಕ್ಕುಮದ ಪುಡಿ, just like pizza and burger, you know, this is called ಬೂಲ್ಯ. ಎಲ್ಲ ಬಾಲ ಮಲ್ಲ ನಡೆದಕ್ಕ ನಮ್ಮ ದೈವ ದೇವರನ್ನ ಎದುರು ಇಂಗ್ಲೀಷ್ ಇಲ್ಲ sir. I welcome Mister Gudiga, I welcome Panjurli to Manemancha. ಬರುವ ದೈವ ಐಕ್ಯ ಪಣ್ಯ ನಮ್ಮ ಜೋಕುಲು ವಾ ಶಾಲೆಗೆ ಕೊಂಡಲ್ಲ ತುಳು ಪಾತಿರ್ನಿ ಒಂಜಿ ಬಗ್ಗೆ ಗುಡಿಯರ ಬಲ್ಲಿ. ತುಳು ಭಾಷೆವರಿಂದ ಸಂಸ್ಕೃತಿವರೆಗೂ, ಸಂಸ್ಕೃತಿವರಿಂದ ತುಳುನಾಡುವರೆಗೂ ಬಂದುಲ್ಲ. ಇಜಿ ನಡವರಿ ಅಂತ ಐಕಿಲ್ಲ ಶ್ಲೋಕ. ಆತ್ಮಹತ್ಯೆ ಜಾಸ್ತಿ ಆದ್ರೆ ಯಾಕಂಡ ಸಂಸ್ಕೃತ ಒಂಜಿ ಶ್ಲೋಕ ಉಂಟು, ವಜ್ರಾದಪಿ ಕಠೋರಾನಿ ಮೃದು ಕುಸುಮಾದಪಿ. ಈ ಶ್ಲೋಕ 15 ದಿನ ಶಾಲೆ ಶುರು ಆಗಿಬಿಟ್ಟು ಮಾತ ಶಾಲೆ ಕಲ್ಪಾರ ಬಂಡ ಅಂತ ಆತ್ಮಹತ್ಯೆ ಕಮ್ಮಿ. ಈಗ ಏತು ಬಂಗ ಬತ್ತಿಲ್ಲ ಬಾಲೆ ಸುಸೈಡ್ ಮಾಡ್ತಾರೆ. ಪೋಡ್ಚಿ, ಮಾರ್ಕ್ ಕಮ್ಮಿ ಇಲ್ಲು ಕುಡಿದು ಬಲಿ ಪೊಡ್ಚಿ, ಫೇಸ್ಬುಕ್ ಫ್ರೆಂಡ್ಸ್ ಒಟ್ಟಿಗೆ ಹೋದು ಫ್ರಿಡ್ಜ್ ಉಳ್ಳೊಡ್ಚಿ, ಡಿಪ್ರೆಷನ್ ಕಾಯಿಲೆಗೆ ಒಳಗಾವಡ್ಚಿ. ಏತು ಬಂಗ ಬತ್ತಿಲ್ಲ. ವಜ್ರಾದಪಿ ಕಠೋರ, ನಿನ್ನ ಮನಸ್ಸನ್ನು ವಜ್ರದಾತಿ ಗಟ್ಟಿ ಮಾಡ್ತೋನು. ಮೃದು ನೀ ಕುಸುಮಾದಪಿ, ಬಂಗದ ನಿನ್ನ ಮನಸ್ಸು ಪೂತಾತ ಮೇಲೆ ನಾವು ಒಂದೊಂಜಿ ಮಲ್ಲ ಇಂಗ್ಲಿಷ್ ಕಲ್ಸನ ಬಾಲೆ ಸಂಸ್ಕೃತ ಶ್ಲೋಕವನ್ನು ಇಂಗ್ಲಿಷ್ ಬರೆದು ಬರ್ತೀವಿ. ಆ ಬಾಲೆಗೆ ದಾಯ್ತ ಗೊತ್ತು. ಆ ಬಾಲೆ ಮತ್ತೆ ಶುರು ಮಾಡ್ತೇವೆ. I respect all the dignitaries on the dais and out the dais. I will start my speech by telling a Sanskrit shloka. ವಜ್ರದಪಿ ಕುಟ್ರಾಣಿ ಮೃದುನಿ ಕುಸುಮಣಪಿ. ಶ್ಲೋಕ ಬರೇನೆ ಆಯ್ತಲ್ಲ. ತೊಕ್ಕೊಟ್ಟು ಜಂಕ್ಷನ್ ಒಂದು ಬಸ್ ತಾರೆ ಸೈತೇ ಬೋಪ ಬರೆ. ವಜ್ರಾದಪಿ ಕಠೋರಾಣಿ ಮೃದೂನಿ ಕುಸುಮಾದಪಿ ಪೋದು ವಜ್ರದ ಪೀನು ಕುಟ್ರಾಣಿ ಮಾಡ್ತದ್ದು, ಕುಸುಮಣ ಪೀನು ಸ್ಟೇಜ್ ದುಬ್ರಮೆನ ಕಿತ್ತರೆ. ನಮ್ಮ ತನನ್ನು ಒರಿತು ನೋಡು. ನಮ್ಮ ಐಕಮಣ್ಣ ತುಳುನಾಡದಾಗಲ ಮನಸ್ಸು ಏತು ನಿರ್ಮಲ ಏತು ಬಂಡ ಮಲ್ಲಿಗೆ ಭೂತಾತು ವಿಶಾಲ ವಿಶಾಲವಾದ ಮನಸ್ಸು ನಮ್ಮ ತುಳುನಾಡದ ಮನಸ್ಸನ್ನು ಸರಿದಿವನುಗ ಇಡ್ಲಿಗಳ ದೋಸೆಗಳ ಬಂದ ಒಂಜಿಗೆ ತಂದರೆ ಇಡ್ಲಿಗಳ ದೋಸೆಗಳ ಬಂದ ಒಂಜಿಗೆ ರಪಕ್ಕ ಒಂದು ಟೈಪ್ ಇಜ್ಜಿ. ಹಂಗತ್ತಿ ಗೊತ್ತಿಜ್ಜಿ. ಹೋಯಿನವಳಿ ನಿಮ್ಗೊಂದು ಕುಳಿಂದ ಅಡಿಗೆ ಒಣಗಿ ಹೋಗ್ಬೇಕು. ಸಂಗತಿ ಗೊತ್ತಿಜ್ಜಿ. ಇಡ್ಲಿಗಳ ದೋಸೆಗಳ ಬಂದ ಒಂಜಿ ಅವು ಇಡ್ಲಿದ ಬಂದ ಇಂಚ ಸಂಕುಚಿತವಾದ ಇಪ್ಪತ್ತಂಚ 5 ರೂಪಾಯಿ ಇಡ್ಲಿ ದಿಕ್ಕು. ಅವೇ ಬಂದ ನಿಂಚ ಅಗೆಯಲ್ಲ ಮತ್ತದು ಮೈತದು ನಡುಕು ಬಾಜಿ ಬಾರ್ದು ಮಾಡಿತದು. ಈ ತುದ್ದ ಮಂತು ಕೊಂಡ ಮಸಾಲೆ ದೋಸೆಗೆ 2 ರೂಪಾಯಿ ಉಂಟು. ವಿಶಾಲ ವಿಶಾಲ ಏನಾಯ್ತು, ಬೆಲೆ ಜಾಸ್ತಿ ಐಕೊಂತಂತ ಅಡಿಗೆ ಕೊಂಡಿಗೆಲ್ಲ ಪೋಡು. ಖಾಲಿ ಮಂಜಲ್ ಪಾಡೊಂದು ಸ್ಟೇಜಿಗೆ ಮಾತ್ರ ಬರ್ತಾರೆ. ಪೋಡು ಅಡಿಗೆ. ನಮ್ಗೆ ಪೋಯರೆ ಪುರ್ಸೊತ್ತು. ಕೊಜಪ್ಪ. ಸರಿ ಸರಿ, ಅಡಿಗೆ ಕೊಂಡು ಇರ್ಬೋದು. ಯಾನ್ ಪೋತೆ ಎರಡು ಸರ್ತಿ ಬಂದೆ. ಎರಡು ಸರ್ತಿ ಬಂದವರ ಚಾ ಮಲ್ತಾರೆ. ಈಗ ಚಾಕ್ ನೀರು ತೀರಿ ಚಾದ ಪೊಡಿ ಮಾಡಿದ್ರೆ 2 ಸೆಕೆಂಡ್ ಆತು. ಠಾ ಪಡ ಪಡ. ಯಾವ ಜಾತ್ರೆ ಶುರು ಅಂಡೋಳ ಪಟಾಕಿ ಕೂಡ ಒಂದು ಒಂದು ಇರುತ್ತೆ. ಓಕೆ, ನನ್ನ ಮಿಸ್ಟೇಕ್ ಆಯ್ತು. ಒಂದು ಆಸೆ ಮಿ ಕೂಡ ಒಂದು ಒಂಜೇ colour ಇತ್ತು. ಒಂಜೇ ಕಲರ್ ಅಂತ ಗೊತ್ತಾಗಿಲ್ಲ ಇದ್ರೆ ಅಂತ. ಬೊಕ ಬಡಗಿ ಒಂತೆ ಹೆಲ್ಪ್ ಮಲ್ಪೊಡು ನಮ್ಮ. ಖಾಲಿ ಮಂಟಪಡು ಇಂಚ ಒಂದು ತಿರುಗುಣೆ ಮಾತ್ರ ಅತ್ತು. ಬೊಕ ಆಲ್ಬಮ್ ತೂಪುಣೆ ಮಾತ್ರ ಅತ್ತು. ಮದ್ಮೆ ಇಂಚ ಏತಿ ಸೋಕಿಸ್ಕೊಂಡು ಪೊಣ್ಣನ ಕೈ ಇಂಚ ನಡುಟು ಮದ್ಮಯನ ಕೈ ಮದ್ಮಯನ ಫೋಟೋ ನಮ್ಮ ಏತಿಗೆ ಏತಿ ಸೋಕಿತ್ತು ಮದ್ರಂಗಿ ನಡುಟು ಬಾರಿ ಸೋಕಿ ಸೋಜಿನತ್ತ ಗೊತ್ತ ಕೈಕ್ ತಿಕ್ಕಿಯ ತಮಗ ನನ ತೋಡು ಬೆಂದೋಡು ಕೂಡ ನಂಗೆ ಅರ್ಥ ಆದ್ನ ಬೊಕ್ಕ ಖಾಲಿ ಆತತ್ತು ಅಂತ ಕೊಂಜನಕ್ಕೆ ಹೆಲ್ಪ್ ಮಲ್ಕೊಡು ಯಾರೋ ಒಂಜಿನಕ್ಕೆ ಹೇಳ್ತಲ್ಲ ಹೆಲ್ಪ್ ಆವಡ ಅದರ ಬಡಿದಿ ಬಂಡಲು ಒಂದು ಪೇರೊಂಜಿ ವೆಚ್ಚ ಆಂಚು ಅಂಚ ಎನ್ನೆಲ್ಲ ಬ್ರಿಡ್ಜ್ ಉಂಟು ಎಲ್ಲಿ ಮಲ್ಲ ಮಲ್ಲ ಪುನದೀಪುನ ಎಲ್ಲಿ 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 ಕೊತ್ತಂಬರಿ ಸೊಪ್ಪು ಇತ್ತು ಪುನದೀಪುನಲ್ಲ ದಿಕ್ಕಿಂದಿಲ್ಲ ಅಂಚ ಅದು ಕೊತ್ತಂಬರಿ ಸೊಪ್ಪು ದೀಪುನ ಇಲ್ಲ ಬ್ರಿಡ್ಜ್ ಹಿಡಿದು ತೋಪುಡ್ದೆತ್ತು ಪೇರು ದೀದು ಸ್ಟವ್ ಪತ್ತಾದ ಅರ್ಧ ಗಂಟೆ ಆಂಡಲ್ಲ ಪೇರು ಉರ್ಕಾರು ಜೀತಿ ಪೇರು ಉರ್ಕಾರು ವಾಣ ವಾಣ ಪೇರು ಉರ್ಕಾರು ಆತನಗೆ ಜೋಯಿಸರಿಗೆ ಫೋನ್ ಮಾಡ್ಕೊಂಡು ಬಂದಾಗ ಬಡದಿ ಬತ್ತ ಬಂಡಲ್ಲ ಉರ್ಕಾರು ಉರ್ಕಾರು ಬಂದಾಗ ಹೆಂಗೆ ಅದು ಬರ ಒಡೆದ್ದಿಡ ಒಂಜಿ ಬಗ್ಗೆ ಏರಿಯರ ಬಲ್ಲಿ ಸತ್ಯ ಪನ್ಪಾರು ಒಂಜಿ ಹೆಂಡತಿ ಒಂಜಿ ಹೆಲ್ಮೆಟ್ ಮಂಡೆಡಿಪ್ಪುನಾತ್ ಸೇಫ್ಟಿ ಜಾಸ್ತಿ. ಐಕ್ ಮಾತೆರ್ಲ ಹೆಂಡತಿ ಹೇ ಹೆಂಡತಿ ಹೇ ಹೆಲ್ಮೆಟ್ ಅವು ಮಂಡೆಡೆ ಇಪ್ಪುಂಡು. ಹೆಲ್ಮೆಟ್ ತಿರ್ತದಿಂದ ನಾಲ್ಕು ಪೂಜಾಲ್ ಪೋವು, ಹೆಂಡತಿ ತಿರ್ತದಿಂದ ಅಲಕ್ಕ ಹೋವು. ಅಂಚಾದ ಇಲ್ಲ ಪೊಂಜನಕ್ಲೆ ಗೌರವ ಕೊರಡು ನಾವು. ಉರ್ಕರ್ಜಿ ಬೇಡ ದಾನ ಉರ್ಕರ್ಜಿ, ಉರ್ಕರ್ಜಿ ಬೇಡ ದಾನ ಉರ್ಕರ್ಜಿ, ದಾನ ಉರ್ಕರ್ಜಿ ಬೇಡ ಉರ್ಕರ್ಜಿ ಬೇಡ ಎಲ್ಲ ಉರ್ಕರ್ಜಿ ಬೇಡ ದಾನ ಉರ್ಕರ್ಜಿ, ದಾನ ಉರ್ಕರ್ಜಿ ಬೇಡ ನೀರು ದೋಸದ ಬಂದದಿಂದ ಓಡೆ ಉರ್ಕರ್ಜಿ. ಏರಿ ಗೊತ್ತು ಮಾತ್ರ ಒಂಜಿ ಏನ ಮನೆದ ಟೋಪುಡು ನಾಲೈನ ಕೊಯ್ದು ಎಂಚ ಪುನರ್ ಇಪ್ಪುನಗ ಬರೇರ ಅವು ಅಡಿಡದೆ ಕರೆಂಚೊಂದು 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 ಮಿತ್ತು ಬರೋದು. ಒಂದುಲೆ ಒಂಜಿ ಪುಣ್ಯದ ಮಣ್ಣು ಮುಂತೊಂದು ಕೈ ಮುಗಿದಿಗೆ ಅಂದ್ರೆ ನಮ್ಮ ನೆಕ್ಸ್ಟ್ ನಮ್ಮ ಜೋಕುಲ್ನ ಕಾಲಕ್ಕೆ ತುಳುನಾಡದ generation next generation ಕಾಲಕ್ಕೆ ತುಳು ಭಾಷೆ ತುಳು ಸಂಸ್ಕೃತಿ ತುಳು ಮಣ್ಣದ ತಾಕತ್ತು ಆರಾಧನೆಲು ಕರೆಂಚರ ಒಂಜಿ ಬಗ್ಗೆ ನಮ್ಮ ವಾತಾವರಣಗಳ ಬುಡಿಯರ ಬಲ್ಲಿ ಆಪುರು ನಾಂಡ ಪೇರು ಉರ್ಕಾಯ ಲೆಕ್ಕ ಉರ್ಕಾರ್ದು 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 ಬರ್ತದೆ. ಹೆಮ್ಮೆಡೆಯಾದ ತುಳು ಅಪ್ಪೆ ಮಗೆಯಿಂದ ಪಂಪುಣಂಚಿನ ಭಾವನೆ ತುಳುನಾಡದ ಪ್ರತಿ ಒಂಜಿ ಬಾಲಡಲ ಬರ್ಪು ಲೆಕ್ಕ ನಮ್ಮ ಮಲ್ಲಕಲು ತೂವನುಡು ಐಕೋರ ಮೂಲ ಕುಲ್ಲುದೇ ನಮ್ಮ ತುಳುನಾಡದ ಪೂರ ಸತ್ಯನ ಜಾಗಗಳ ಬೋಧ ವರ್ಗ ಒಂಜಿ ಚಪ್ಪಾಳೆ ಮಾತ್ರ ಯಾವ ಬಹುಶಃ ತೋಜುಂಡು ಅವಳ ಉಮಿಲಿ ಚಪ್ಪಾಳೆ ಪೂರ ಈತೆ ಬುರು ಅಂತ ಚಪ್ಪಾಳೆ ಒಂಜಿ ಗಟ್ಟಿ ಗಟ್ಟಿಡೆ ವಾಡಲೆ ತುಳುನಾಡ ಪೊಣ್ಣು ಮಂದಿ. ತುಳುನಾಡ ಪೊನ್ನು ತೋಲೆ ಮಲ್ಲಿಗೆ ಪೂತ ಮಾಲೆ ಮುಂತ ಜನಕುಲೆ ಮನಸ್ಸು ನಿರ್ಮಲ ಮತದೇವಿ. ತುಳುನಾಡ ಪೊನ್ನು ತೋಲೆ ಮಲ್ಲಿಗೆ ಪೂತ ಮಾಲೆ ಮುಂತ ಜನಕುಲೆ ಮನಸ್ಸು ನಿರ್ಮಲ ಮತದೇವಿ. ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತದೇವಿ. ಕೊಲ್ಲೂರು ಅಪ್ಪೆ ತೂಲ ಕಟ್ಟಿಲಗಿ ಮೊರಕೋಲ, ಕೊಲ್ಲೂರು ಅಪ್ಪೆ ತೂಲ ಕಟಿಲಗಿ ಮೊರಕೋಲ, ಉಡುಪಿ ಕೃಷ್ಣನ ಬೊಬ್ಬು ತೋಟನ ರಟ್ಟು ಪಾಪಿಗಳ ಬೇಟೆ ನೋವುದೆ ಬುದ್ಧಿ. ಉಡುಪಿ ಕೃಷ್ಣನ ಬೊಬ್ಬು ತೋಟನ ರಟ್ಟು ಪಾಪಿಗಳ ದೇವರಿನ ಲೀಲೆ. ಒಂಜಿ ಜಪ್ಪಾಳೆ ಕೊರ್ಲೆ ಬಂದರೆ ಮನಸ್ಸು ನಿರ್ಮಲವಾದ ದೇವರ ಮನಸ್ಸು ನಿರ್ಮಲ ಇಪ್ಪನ ಮಾತ್ರ ದೇವರನ್ನ ಲೀಲೆನಂಗೆ ಗೊತ್ತಾಗುತ್ತಿದೆ. ಐಕೆ ದೇವರು ಬಾಲ್ಯ ಕೊರ್ನೆ ಬಾಲ ಲೀಲೆಯನ್ನು ತೋಜ್ಪಾದು ನಿನ್ನ ಅಪ್ಪ ಅಮ್ಮಗೆ ಸಂತೋಷ ಬರ್ಸ ದಯದಲ್ಲ ಕಡೆ ಕಣ್ಣು ಬದುಕಿದ ಗ್ಯಾರಂಟಿ ಜಿ ಈತದ ಪರಿಸ್ಥಿತಿ ಉನಗ ಜವನಾಟಿಗೆ ಹೈಯೆಸ್ಟ್ ಜೀವನ ಪೋಂದಿಪ್ಪುನ ಪರಿಸ್ಥಿತಿ ಉನಗ ನಮ್ಮ ಬದುಕು ಅಂದ್ರೆ ಗ್ಯಾರಂಟಿ ಇಜ್ಜಿ. ಐಕೆ ಬಾಲ ಲೀಲೆಯನ್ನು ತೋಜ್ಪಾದು ನಿನ್ನ ಅಪ್ಪ ಅಮ್ಮಗೆ ಸಂತೋಷ ಕೊಡದು ಕೂಡ ಇಲ್ಲಿ ಅಪ್ಪನಗನೆ ಜವನಾಟಿಗೆ ಕೊರ್ನೆ ಬದುಕು ಕಟ್ಟೋನಿಯರೇ 14 30 ವರ್ಷ ಮತ್ತು ಆಫ್ಟರ್ ಆಲ್ ನಮ್ಮ ಜವನಾಟಿಗೆ ವೆಚ್ಚ ನಿತ್ಯ ಕೊರ್ನೆದಾನ ಬಂಡ ಫೇಸ್ಬುಕ್ ಬಿರಾವಳಿ போது ಜೀವದ ತೊಂದ್ರತ್ತು, ಪ್ರೀತಿ ಪ್ರೇಮ ಬಣ್ಣದ போது ಜೀವದ ತೊಂದ್ರತ್ತು, ಡ್ರಗ್ಸ್ ಗಾಂಜದ ಬಿರಾವಳಿ போது ಜೀವದ ತೊಂದ್ರತ್ತು, ಬದುಕು ಕಟ್ಟೋಣ್ಯರೆ ಬೆನ್ಲ பொருளுடைய ಸಂಪಾದನೆ ಮಲ್ಪು ಸಂಪಾದನೆ ಮಲ್ತದು ನೀ ಕೊಂಚ ಇಲ್ಲು ಕಟ್ಟೋಲ್ಲ ಆ ಇಲ್ಲಲ್ಲಿ ಅಪ್ಪ ಅಮ್ಮನ பொருளுடைய ತೂದು ಆಪು ನನ್ನ ಜವನಾಟಿಗೆ ರವಿ ಕಡಪಾಡಿ ಮಕ್ಕಳಕ್ಕ ತಾಕತ್ತಿತ್ತು ನನ್ನ ವೇದಿಕೆಗಳೆತ್ತದು ಉಂತುದು ಮಾಲೆ ಬಾಳನ ಬೇಲೆ ಮಲ್ಪಡತ್ತಂದೆ ಡ್ರಗ್ಸ್ ಗಾಂಜಾ ಪ್ರೀತಿ ಪ್ರೇಮ ಫೇಸ್ಬುಕ್ ಹೊಡ್ಚಾದನ ಬೇಲೆನ ಮಲ್ತದು ಚೆಚ್ಚುದು ಮಾಲೆ ಬಾಳ ನಂಚಿನ ಬೇಲೆನ ವಾಯಿಲ್ಲದ ಜವನೆಲ್ಲ ಜವಂದ್ಯಮಲ ಮಲ್ಪರಬಲ್ಲಿ ಇದು ನಮ್ಮ ನಿಜವಾದ ಗುಳಿಗ ದೈವಕ್ಕೆ ಕೊರಕು ನಂಚಿನ ಸೇವೆ. Then ನಮ್ಮ ಮಾತೆಲ್ಲ ಅರ್ಥ ಮಾಡ್ತಾ ಇನ್ನು ಪ್ರೀತಿ ಪ್ರೇಮ ಪ್ರೀತಿ ಪ್ರೇಮ ಪ್ರೀತಿ ಮಲ್ಪೊಡ್ಚಿನಿ ಅಂತ ಪಂಡು ಪಂಡ ಕೆಲವದಾಗ್ಲಿ ಬೇಜಾರ ಎನ್ನ ಇನ್ನು ಬುಲ್ಪುಗು ಶುರು ಆಯ್ತು ಮಾರ ಈ ಮಂಜಲ್ದ ಬಯ್ಯಡ ಬರ್ತಿಗಿರಿ ಮಲ್ಪೊಡ್ಚಿನಿ ಅನ್ಪುಜಿ. ಒಂದು ನನ್ನನ್ನು ಹೆತ್ತ ತಂದೆ ತಾಯಿ, ಮತ್ತೊಂದು ನನ್ನನ್ನು ಹೊತ್ತ ಈ ಭಾರತ ಮಾತೆ, ಮತ್ತು ನನಗೆ ಜನ್ಮ ಕೊಟ್ಟ ನನ್ನ ಧರ್ಮ. ಈ ಮೂಜೆಕ್ಲ ಯಾನು ಎಪ್ಪಲ ದ್ರೋಹ ಮಲ್ಪುಜಿ ಪಂಪುನಂಚಿನ ಜವಾಬ್ದಾರಿ ಇತ್ತು ನಮ್ಮ ಪ್ರೀತಿ ಮಲ್ಪುನ ಸಮಸ್ಯೆ. ಅಂಡ ಒಂಜಿ ಪ್ರೀತಿ ಮಲ್ಪಣಿತೆ ನಮ್ಮ ಪೇಪರ್ ತೂವಂದಿಲ್ಲ ದಾದಾ ಅವ ಕಂಪೌಂಡ್ ಒಳ ಹಾದಿ ಬಂದು ಪ್ರೇಯಸಿಗೆ ಗುತ್ತಿದ, ಪ್ರೇಯಸಿಗೆ ಇಲ್ಲಿ ಕುತ್ತಿಗೆಗೆ ಕೊಯ್ದು ಆಸಿಡ್ ಎಸೆದ, ಹಾಗೆ ಎಸೆದ. ಪ್ರೀತಿ ಮಲ್ಪುನ ಸಯ್ಯರ ಒಂಜಿ ವೇಳೆ ಪ್ರೀತಿ ಮಲ್ತು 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 ದುಂಬು ದುಂಬು ಹೋದು ನಿಜವಾದ ಪ್ರೀತಿ ಪಂಡ ಸುರುತವು ಮಾತುಕತೆ ಮಾತ್ರ ಇಪ್ಪುಡು ದುಂಬು ಹೆಚ್ಚಾಗ ಪೋಯರ ಬಲ್ಲಿ ದುಂಬು ದುಂಬು ಹೋದು ಎಲ್ಲರ ಬೊಕ್ಕ ಈ ಬೊಡ್ಚಿ ಬಣ್ಣದ ಒಂಜ ಮದುಮ ಪೊಣ್ಣಾವಡು ಆಣಾವಡು ಬಣ್ಣದ ಸಯ್ಯರ ಬೋಯರ್ಲ ಬಲ್ಲಿ ಕೆರಿಯರ ಬೋಯರ್ಲ ಬಲ್ಲಿ ನೀ ನಡೆದ ಪೊರ್ಲು ಜೀವನ ನಡಪಾದ ತೋಜ್ ಪಾಪೆ ಬಣ್ಣನ ತಾಕತ್ತಿತ್ತು ಮಾತ್ರ ಪ್ರೀತಿ ಮಲ್ಪರ ಬೋಡತ್ತಂದ್ರೆ ಕೆರಿಯರ ಹೋಗೋಣಕ್ಕಿಲ್ಲ ಸಯ್ಯರ ಹೋಗೋಣಕ್ಕಿಲ್ಲ ಪ್ರೀತಿ ಮಲ್ಪೊಡು. ಐಕ್ ಎಡ್ಡೆ ಶಬ್ದಕ್ಕೆ ಎನ್ಪಾಲೆ ಎಡ್ಡೆ ಸ್ಪರ್ಶ ಕೊರ್ಲಿ ಅಂತ ಹೇಳ್ತೀನಿ. ಈ ಸ್ಪರ್ಶ ಜಾಸ್ತಿ ಆದ ಭಾವನಾತ್ಮಕ ಸಂಬಂಧ ಅಜ್ಜಿ ಮೊನೊಂಜಿ ವೃದ್ಧ ಮತ್ತು ವೃದ್ಧಾಶ್ರಮದಾರ ಪಣ್ಪೇರು ಇಂದೆ ಈ ಅಜ್ಜಿ ಓಳಿತ್ತೇರು ಗೊತ್ತುಂಡಾಗ ಎಂದೆ ಆಶ್ರಮದ ಪೋನಾಗ ಓಳಿತ್ತೇರಿಗೆ ಎಂದೆ ಇಲ್ಲ ಅಲ್ಲ ಒಂಜಿ ಕಪ್ಪು ಬೆಡ್ಶೀಟ್ ಕಟ್ಟದು ಕಾಜಾವದ ರಾಸಿದ ಕೈತಲ್ಲಿ ಇದ್ದೀರ ಅಲ್ಪಡದ ಬತ್ತೊಂಬರ್ತನೆ ಅಂದ್ರೆ ಆಲೋಚನೆ ಮಲ್ಪಿ ಮಾನವೀಯ ಸಂಬಂಧ ಏತು ಸೈತೊಂದು ಬೊಕ ವೈರಸ್ ಬರಂದೆ ಬಂದು ಐಕೋಸ್ಕರ ಬಣ್ಣಿ ಎಲ್ಲಿ ಅಪ್ಪುನಗೆ ಎಡ್ಡೆ ಶಬ್ದ ಬೊಕ ಸ್ಪರ್ಶ ಬಣ್ಣ ಇದ್ವೆ ಅಪ್ಪ ಇಂಚನೆ ಬಂದ ನೋಡಿಗೆ ಬಾಲೆ ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ಎಂಕಲ್ ಕೋಲ ತುಯ್ಯಾರ ಬತ್ತು ಮಂಜಲ್ದ ಏದಾತನ ಬಾಗ್ಲೊಂದುಲ್ಲಿ ಅಂತೆ ಲೇಟ್ ಆದ ಬತ್ತು ತುಳಿ ನನಗೆ ಏತು ಗೊತ್ತು ಬಾಗ್ಲು ಗೊತ್ತಿಜ್ಜಿ ಕೋಲ ತುಯ್ಯಾರ ಬತ್ತಿನಿ ಬುಪ್ಪೊಚ್ಚಿ ಮಗ ಏಪಂಡ ಇಂಚನೆ ಬತ್ತುಂದದೆ ಭಾವನಾತ್ಮಕ ಸಂಬಂಧ ದೂರ ಒಂದು ಅರಾದ ಬತ್ತಾರೆ ಅಪ್ಪ ಮಗ ಪುರುಸೊತ್ತಿಜ್ಜಿ ಬಂಜಿಗೆ ಬೋಡ ಏನಾತು ಕುರಿತು ನಡುತ್ತ ರೌಂಡ್ ಕುರ್ಸಿದ ನಡುತ್ತು ಪಾಡ್ದು ಆ ಬಾಲೆ ಲಾಸ್ಟಿಗೆ ನಂಗೆ ಕವ್ಯ ಪರಿಸ್ಥಿತಿ ಆಶ್ರಮ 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 ಐಕೆ ಪೆತ್ತ ಗಂಜಿ ಪಾಡಿ ಬಿಟ್ಟು ಸುರುಕು ಗಂಜಿ ನಕ್ಕುಣ ವೇಲೆ ಮಲ್ಪುಂಡು ನಕ್ಕಲಕ್ಕನೆ ಸತ್ತ ಅಂತುಂಡು ಗಂಜಿ ಅಪ್ಪನ ಗುರುತ ಬರ್ತ ಅಂಡ ನರಮಣಿದಾಯಿ ಸತ್ತ ಹೊತ್ತು ಲೆಕ್ಕನೆ ಅಪ್ಪ ಅಮ್ಮನ ಗುರುತ ಮರತದ ಆಶ್ರಮದ ಸೇರಿಸವನ್ನೆಲ್ಲ ಬೆಡ್ಶೀಟ್ ಕಟ್ಟದ ಮಾರ್ಗದ ದುಆಯರದಲ್ಲಿ ನನ್ನ ಜನರೇಷನ್ ಕಾಲದು ಐಕ ಆವುಜಿ ಗೌರವದ ಆವುಜಿ ಎಜುಕೇಶನ್ ನಮ್ಮ ಜೋಕುಲಿಗೆ ಪೊರ್ಲುಡು ದಿಕ್ಕು ಎಡ್ಡೆ ಶಬ್ದ ಕೇಂದ್ರಕ್ಕಿನ ಜೋಕುಲಿ ಏತೆಡ್ಡೆ ಕಂಪೋಸ್ ಮಲ್ಪೋಯ್ದು ಆಗ ನೋಡಣೆ ಅಪ್ಪನ ಬರಿ ತೋಟకు ಹೋತೆ ತೋಟಡು ಅಪ್ಪೆ ಪಂತಿ ಬರ್ತೊಂದುಲ್ಲೇರು ತೋಟದ ಅವಳ ಎಂಚಿನ ಆಡಿ ಮೇಲೆ ಮಲ್ತೊಂದುಲ್ಲೆ ತೋಟದ ಅವಳ ಬತ್ತಿ ಒಂಜಿ ಕಾರ್ ಇಂಚ ಅವಳು ಬರೋ ಒಂದುಲ್ಲಿ ಅಮ್ಮ ಅಂದು ಇಂಚಿನ ಕರ್ಮ ನಿನ್ನ ಆಣ ಮನೆ ಚಿಟ್ಟೆ ರಾಪುನ ಮಾರ ಜಾಳಕ್ಕೆ ದ್ವೆಂಚಿನ ಅದಕ್ಕೆ ಚಿಟ್ಟೆ ಅಂತ ದ್ವೆಂಚಿನ ಚಿಟ್ಟೆ ಆಪಣೆ ಬೊಕ್ಕ ಇಕ್ಕು ದುಂಬುಳೆಕ್ಕು ಕಂಬಳಿ ಹುರಿದು ದುವಾ ಕಂಬಳಿ ಹುರಿದು ದುವೆ ಚಿಟ್ಟೆ ಆಪುನ ಪಂಡೆ ಶುರು ಮಾಡ್ತೀವಿ ಬಾರಿ ಕಂಬಳಿ ಪೊರಿಯನ ಬಲಪಕಾರಿಗೆ ಪಟ್ಟೆ ಕಂಬಳಿ ಪೊರಿಯನ ಬಲಪಕಾರಿಗೆ ಪಟ್ಟೆ ಪಟ್ಟಿನ ಕಂಬಳಿ ಪೊರಿ ಕಿತೆ ಪರತು ಪಟ್ಟಿನ ಕಂಬಳಿ ಪೊರಿ ಕಿತೆ ಪರತು ಪರತಿನ ಜಾಗಡೆ ಚರಣಾನೆ ಕೊಂಡು ಪರತಿನ ಜಾಗಡೆ ಚರಣಾನೆ ಕೊಂಡು ಕಂಬಳಿ ಪೊರಿ ಕಿತೆ ಅಮ್ಮ ಕಂಬಳಿ ಪೊರಿ ಕಿತೆ ಅಮ್ಮ ಕಿತೆ ಕೊಂದೆ ಏತು ಜೋಕುದ ಪದ್ಯ ಅಂಡ ಇನ್ನಿತ ಜೋಕುಲೆಗೆ ಕೊರದು ಕುಣೀರಿ ಮಕ್ಕಳ ವಂಡಾಕಲಿ ಪಂಡ ಸ್ಟೆಪ್ ಸಿಗುದಿಲ್ಲ ಗ್ರಿಪ್ ಸ್ಟೆಪ್ ದಿಕ್ಕುದಿ ఒక ಸ್ಟೆಪ್ ಅಂಚನೆ ವಾಪಸ್ ಬಸ್ತುಂಡು ಬರ್ತುಂಡು ಇಜ್ಜಿನ ಅಪ್ಪಡ್ದೆ ಎಣ್ಣೆ ಬುಜ್ಜರಲ್ಲ ತುಂಬು ಸ್ಟೆಪ್ ಅಂಚನೆ ಇಂಚ ತಿರ್ಗುಂಡು ಓಡಿ ಬ್ರೇಕ್ ಬ್ರೇಕ್ ದ್ವೇ ಪದ್ಯ ರೀಮಿಕ್ಸ್ ಪಾಡ್ದು ಗುದ್ದುನ ಮ್ಯೂಸಿಕ್ ಪಾಡ್ದು international pop music style ಬಂಡ ಜೋಕುಲು ಹಕ್ಕಿರ್ಮಿಂಗೆ ಮ್ಯೂಸಿಕ್ ಕೆಲವದಲ್ಲಿ ಮಂಡೆ ಹಾಳು ಮಾಡ್ಕೊಂಡು ಪಾಡೋದು ಐಕೆ ಎಟ್ಟೆ ಕಲೆಗಲ್ಪವರು ಇಲ್ಲಿ ಪುನಃ ಮಾಡ್ಬಿಟ್ಟು ಡಿಸೆಂಬರ್ 18 ಜನ ಯುವತಿಯರು ಆತ್ಮಹತ್ಯೆಯ ರಿಪೋರ್ಟ್ ಕಾರಣವಾದ ಅಶ್ಲೀಲ ಚಿತ್ರವನ್ನು ಅಪ್ಲೋಡ್ ಮಾಡ್ತೇನೆ ಅಂತ ಹೇಳಿದ್ದಕ್ಕಾಗಿ ಆತ್ಮಹತ್ಯೆ. ಅಶ್ಲೀಲ ಚಿತ್ರಗಳು ಪೋಯಿನಿ ಒಲ್ಪಾಡು ಸ್ಯಾಟಲೈಟ್ ಡೈರೆಕ್ಟ್ ಕೊಂಡಾಡಿ ನನ್ನವರೇನು ಮೊಬೈಲ್ ಇಚ್ಚಿ ಲೆಕ್ಕದಾದ ಕಾರಣ ನಮ್ಮ ಗಂಭೀರವಾದ ಆಲೋಚನೆ ಮಾಡ್ಕೊಡಾತ್ರ. ಪ್ರೈಮರಿ ಪುನಗ ಸಿಟ್ಟೌಟ್ ಗುಲ್ಲದು ಓದಲ, ಜಗಲ್ದು ಗುಲ್ಲದು ಓದಲ, ಹಾಲ್ಡ್ ಗುಲ್ಲದು ಓದಲ ಅಂತ ನಮ್ಮ ಓದೋದು ಇರ್ತೀರಿ ಜೋಕು. ಒಂತ high school level ಒಂತ P U C level ಪೂರ ಪರಿಹಾರ ಅನ್ನಗದಾನೆ ಅಗ್ಲೆ ಓದಿಯರ ಜಾಸ್ತಿ ಉಂಟು ಬಂಡದ ಅಪ್ಪಮ್ಮೆ ಬಂಡೇರು ಚಿಲ್ಕ ಪಾಡ್ದು ಓದು ಮಗ, ಚಿಲ್ಕ ಪಾಡ್ದು ಓದು ಮಗ, ಚಿಲ್ಕ ಪಾಡ್ದು ಓದು ಮಗ. ಅಗ್ಲದಾಯ ಚಿಲ್ಕ ಪಾಡ್ದು ಓದಿರ ಬಂಡಿರ ಒಂಜಿ ಓದಿನ ವಸ್ತು ನಿಕ್ಕ ಡಿಸ್ಟರ್ಬ್ ಆಯರವಲ್ಲಿ ಒಂಜಿ ನಂಕಲ ಈ ಧಾರಾವಾಹಿ ಅಂತ ತೊಂದರೆ ಆಪುಂಡು ಈ ಎದುರು ಮುಡು ಬತ್ತಾಂಡ ಐಕೆ ಚಿಲ್ಕ ಪಾಡ್ದು ಓದು ಮಗ. ಜವಾಬ್ದಾರಿ ನಂಚಿನ ಜೋಕುಲು ಚಿಲ್ಕ ಪಾಡ್ದು ಓದುದೆತ್ತೆ ಮಾರ್ಗದೆತ್ತ ಬೇಜವಾಬ್ದಾರಿ ಅಪ್ಪನ ಅಮ್ಮನ ಬಗ್ಗೆ ಜವಾಬ್ದಾರಿ ನಂಚಿನ ಜೋಕುಲ್ದಾನೆ ಅಂತ ಚಿಲ್ಕ ಪಾಡ್ದು ಪಟಕಡ ಏರ್ನ ಕೈಗೆ ನಮ್ಮ ಇಲ್ಲಲ್ಲ ಜೋಕುಲ್ನ ಹುಟ್ಟು ದಿಕ್ಕಂಡು ಆಯ ಒಂಜ ಲಕ್ಷ ಲಕ್ಷ ಡಿಮಾಂಡ್ ಮಲ್ತೆ ಇಜ್ಜಿನಾಂಡ ಬೇತೆ ರೀತಿ ನಿನ್ನ ದುರುಪಯೋಗ ಮಲ್ಪೆ ಪಕ್ಕ ಡಿಲೀಟ್ ಮಲ್ಪೆ ಬಂಡೆ ಹತ್ತು ನಾಂಡ ಅಪ್ಲೋಡ್ ಮಲ್ಪೆ ಅಂತ ಬಂದಾಗ ಗಿಣಿತ ಲೆಕ್ಕ ಸಾಕಣ ನಮ್ಮ ಇಲ್ಲದ ಜೋಕುಲು ವಿಷ ಬರೊಂದು ಪಲ್ಲು ನೆತ್ತೊಂದು ಗುವೆಲುಗಳಾಕಿಯೊಂದು ಜೀವದತ್ತೊಂದುಲ್ಲ ನಾಂಡ ನಮ್ಮ ಜೋಕ್ಲೆಗಿಂದ ಮಲ್ತು ದೀನಂಚಿನ 4.75 ಕಾಸು ಆಕಲ್ನ ಪ್ರೇತ ಮೋಕ್ಷಕ್ಕೆ ಖರ್ಚು ಮಲ್ಪುನ ದುರಾದೃಷ್ಟ ಅಪ್ಪಮ್ಮಗ ಬರೊಂದು ನಾಂಡ ಬಂದುಲೆ ನಾನಾಂಡಲ ನಮ್ಮ ಎಚ್ಚರಾಜಿಂದ ಬೊಕ ಏಪ ಎಚ್ಚರ ಐಕ್ ಪಂಪುಣೆ ಕಣ್ಣು ಮುಚ್ಚಿ ಕೈ ಮುಗಿದು ಪಂಪುಣೆ ನಡತ ಜೋಕ್ಲು ಜವಾಬ್ದಾರಿ ದೀವನ್ಲೆ ಅಪ್ಪೆ ಕೊರ್ನಂಚಿನ ಸ್ವಾತಂತ್ರ್ಯ ನಂದು ಮಲ್ತದೆಲ್ಲ ಅರ್ಧೋಡು ಪುನಃ ಅದು ಓಡ್ಚಿ ಎಲ್ಲೆ ಪುಣಗಣೆ ಎಡ್ಡೆ ಕಲೆ ಕಲ್ಪೋಡು ಕಲೆ ಮನಸ್ಸನ್ನು ಅರಳಿಸ ಉಂಟು ಮನಸ್ಸನ್ನು ಕೆರಳಿಸಾಯರ ಬಲ್ಲಿ. ಇನ್ನು ಕೆಲವು ಕೊಂಡು ಕಲೆಯನ್ನು ಉಂಡಾಗಿ ಒಳ್ಳೆ ಹಚ್ಚಿ ಪಂಡದ ಪ್ರಯೋಜನ. ಮುಂದೆ ನೃತ್ಯ ಮಾಡುವ ಮಕ್ಕಳು ಬಣ್ಣದ ಜೋಕುಲ್ನ ಪುದಾರು ಓದುದು ಲೈಟ್ ಆಫ್ ಅದು ಆನ್ ಆನಾಗ ನಮ್ಮ ಬಾಳೆ ಓಡುದು ಬೇರೆ ಮೋನೆ ನೀಕಿಯದು. ಈತ ಜನ ಸೇರ್ನೇನು ಯಾರು ದೇವೇರೇ ಐನಕ್ಕೆ ಅವಡ್ದೀತಿ ಐಕೆ 14 ವರ್ಷ ಮುಖ ತಟ್ಟೋಡು ವಣ್ಣೈಕಿ ನಿಕ್ಕಿ ವೇದಿಕೆ ದಿಕ್ಕಿದನು ನಿಂತಂಡ ಬಾಲೆ ಅವು ಸಂಸ್ಕೃತಿದ ನಿದರ್ಶನ ಗತ್ತಂದೆ ನಿನ್ನ ಶರೀರ ಪ್ರದರ್ಶನ ಮಲ್ಪರ ನಿಕ್ಕಿ ವೇದಿಕೆ ದಿಕ್ಕಿನ ಅತ್ತಂದು ಪಂಡದೆ ಅಪ್ಪೆಮ್ಮೆ ಜೋಕ್ಲಿನ ವೇದಿಕೆ ಕಡಪುಡು ಆತನಗ ಮಾತ್ರ ಆ ಜೋಕ್ಲಿ ಕಲೆತ್ತ ಬಗ್ಗೆ ಒಂದು ಗೌರವ ಬರೆಯಲು ಸಾಧ್ಯ. ಎಲ್ಲಿ ಅಪ್ಪಣ ಎಲ್ಲಿ ಎಲ್ಲ ಡ್ರೆಸ್ ಮಾಡಿಸಿ ನಮ್ಮನೆ ಫೋಟೋ ತೆಗೆದು ಚಪ್ಪಾಳೆ ತಟ್ಟಂಡ ಮಲ್ಲ ಅಪ್ಪನ ಅವೇ ಜೋಕ್ಲಿಗೆ ದೋಜು ಒಂಚೂರು ಕಮ್ಮಿ ಡ್ರೆಸ್ ಇದ್ದ ಫೋಟೋ ಎತ್ತ ಕಡಪುಡುದ ಪ್ರಾರಂಭ ಏಪಲ ಕ್ಯಾನ್ಸರ್ ಒಂಜೇ ದಿನ ಟಾಪುನತ್ತು ಕ್ಯಾನ್ಸರ್ ನಿಧಾನ ಅದು third stage fourth stage ಹೋಗಿ ನಡ್ಬೇಕ ನಮ್ಮ ದಾನ ಮಲ್ಪರ್ಲಾ ಪೂಜೆಗೆ ಫಸ್ಟ್ ಸ್ಟೇಜ್ ಇದೆ ನಮ್ಮದ ಆಪುನಂಚಿನ ಜಾಗ್ರತೆ ಮಲ್ಪುಡು ಐಕೆ ಎಟ್ಟೆ ಕಲೆ ಕಲ್ಪುಡು ನಮ್ಮ ತುಳುನಾಡದ ಕಲೆ ಭಾರಿ ಎಟ್ಟೆ ಕಲೆ. ಶ್ರೀ ಗುರುಗಣಾಧಿಪತಯೇ ನಮಃ. ಗಿರಿಜನ ಮಗಿಲ ತಪ್ಪು ಮನ್ನಿಪುವೆ. ಆಯ್ತಂಜಿ ಸೋಕಿ ಬೇತೆ ಚಪ್ಪಾಳೆ ನಾನು ಮಾಡಿದ್ದೀನಿ ಯಕ್ಷಗಾನ ಇಷ್ಟ ಅತ್ತ ಮೂರ್ತಿ ಎಟ್ಟೆ ಕಲೆ ನಮ್ಮ ಜೋಕ್ಲೆ ಕಲ್ಪಾವಳು ಕಲೆ ಮನಸ್ಸನ್ನು ಅರಳಿಸಾವಳು ಕೊಟ್ಟೆ ದೇವಿ ಮಾತ್ಮೆಗಳ ನಮ್ಮ ಮಸ್ತು ಪೌಲವಳು ದೇವಿ ಮಾತ್ಮೆ ಬರಕೆದ ಕದಂಬವ ನಟಿತ್ತನ ಜಗನ್ಮಾತೆ ಏತು ಜನ ರಕ್ಕಸೇನ ಬಸ್ಕು ಮುಟ್ಟ ಬರ್ಪುಜಿ ಆಲೋಚನೆ ಆಲೋಚನೆ ಎಂಕು ಒಲಿಯೋಡು ಎಂಕು ಒಲಿಯೋಡು ಎಂಕು ಒಲಿಯೋಡು ಎಂಕು ಒಲಿಯೋಡು ಏರೆಲ್ಲ ಒಲಿ ಅಂದ್ರೆ ಭಕ್ತನ ರಕ್ಕಸೆಯನ್ನು ಪೂರ ಬಲಿ ಕೊರದು ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಪಂಡದು ನಮ್ಮ ನಂಬುದು ದೇವಿ ದೇವಸ್ಥಾನಕ್ಕೆ ಹೋದು ಕೈ ಮುಗಿದು ನವರಾತ್ರಿಗಳ ಪೂರ ಆಚರಣೆ ಮಾಡ್ತದೆ. ಅಂಚಿನ ಎಡ್ಡೆ ದೇವಿ ಮಾತ್ಮೆನ ತೂದು ಬತ್ತದು ನಮ್ಮ ಇಲ್ಲಾಲು ಈ ಮೊಬೈಲ್ ಇನ್ಸ್ಟಾಗ್ರಾಮ್ ಕೂಡ ಫೇಸ್ಬುಕ್ ಕೂಡ ಬಾಡ್ನಂಚಿನ ಒಂಜಿ ಫೋಟೋಕು ಏರಾವರಿ ಗುರುತಜ್ಜನ್ನ ಪುಗಾರ್ದು ಬರೆಯೇ ಆಯ ಲೈಕ್ ಮಲ್ತೆ ಬಂದದು ನುಂಬು ಬಿರ ತೂವನಂದೆ ಅಪ್ಪಮ್ಮನಂಚಿಲ ತೂವನಂದೆ ಸುರೂಕ ಆಗ ಒಲಿಪುನಿ ಅಪ್ಪಮ್ಮನ ಕುಡಿದು ಬಲಿಪುನಿ ಹೋದು ಫ್ರಿಜ್ ತುಂಡಾದ ಮನಿ ಪಲ್ಯ ಕುಲ್ಲು ನಮ್ಮ ಏತು ದೇವಿ ಮಾತ್ಮೆ ತುಂಡದಾನೆ ತೇಜನ ನಮ್ಮಡ ರಾಕ್ಷಸಿ ಶಕ್ತಿ ಬಣ್ಣಗ ನಮ್ಮ ದುರ್ಗೆ ಅವಳು ಬಣ್ಣ ಅಂಚಿನ ಒಂಜಿ ಸಾಮಾನ್ಯ ಜ್ಞಾನ ನಮ್ಮಡ ಜಾಗೃತಿ ಆಗಿದ್ದಾಂಡ ನಮ್ಮ ನಮ್ಮಡ ದುರ್ಗಾ ಶಕ್ತಿ ಜಾಗೃತಿ ಆಗಿದ್ದಾಂಡ ಏತು ದೇವಿ ಮಾತ್ಮೆ ತಾನೇ ಪ್ರಯೋಜನ ಆಲೋಚನೆ ಮಾಡ್ತಾರಲ್ಲ ಇತ್ತಲ್ಲ ಕೆಲವು ಮತ್ತ ಮೇಲೆ ಮರಣಜೀವತ್ತಲ್ಲಿ ಮಂಟಪದಲ್ಲಿ ವಧುವಿಗೆ ಒತ್ತಾಯವಾಗಿ ಸಿಹಿ ತಿನ್ನಿಸಿದ ವರ. ಮೈಸೂರು ಪಾಕ ತಳ್ಳೊಂದುಲ್ಲೇ ಅಳೆಗೆ ತಿನ್ನಿಯರ ಮನಸ್ಸಿಜ್ಜ ಚಿಕ್ಕು ಬಾಡ್ದಿಲ್ಲ ಗೊತ್ತಿ ದಿಬ್ಬದಿಯಾದ ಆನ್ಲೈನ್ ಲೆಕ್ಕ ಗಟ್ಟಿ ಮುಟ್ಟಿದ ಜವಣಿ ಹಾ ಒಕ್ಕ ಜಿನಂಜಿ ರೂಪಾಯಿ ಗಟ್ಟಿ ಮುಟ್ಟದ ಜವಣಿ ಆಯೆಲ್ಲ ಬಡಿದಿನ ಬಗ್ಗಾದ ಬಳಿದಿ ಆತಿಜಿ ಮದ್ಮಳೇನು ಬಗ್ಗಾದಿದ್ದು ಡಿಬ್ಬ ಅರ್ಚಕಿರು ಬತ್ತನಾರು ಮಾಂಗಲ್ಯ ಕಂತುಣೆದಾಣೆ ನಣ ಜೀವನ ಈತೆನ ಯಾರತಿಲ ಬತ್ತಿಲ ಬತ್ತು ಸೀದ ಮಾಂಗಲ್ಯಂ ತಂತು ನಾಣೇನ ಮಮ ಜೀವನ ಏತುನ ಬಂಡ್ರ ಮೂಲಕ ಅಂತದ ಶುರು ಆತು ಪೆಟ್ಟು ತೆಪ್ಪುರ ಮಂಟಪ ಶುರು ಆತು. ಮದುವೆ ಮಂಟಪದಲ್ಲಿ ವಧುವಿನ ಕೆನ್ನೆ ಸವರಿದ ವರ, ಕೆನ್ನೆಗೆ ಬಾರಿಸಿದ ವಧು. ಬ್ಯಾಗ್ ಬಾಪ್ಯಾಕ್ ಉಪ್ಪಾಡ್ಕೊಳೋದಿತ್ತು ಜಿಮ್ ಬ್ಯಾಗ್ ಸವಾರಿಯರ ಅಮಸರನೆ ದೇವರೇ. ಇದು ಪುರ ಇತ್ತದ ಮದುವೆಯಲ್ಲಿ ಬಂತು. ಮದುವೆ ಹಿಂಗೆ ಯಾವತ್ತಿದ್ದ ಹುಡುಗಿ ಮದುವೆ ಯಾವತ್ತು ನಾಪತ್ತೆ. ಲೋನ್ ಮಲ್ತದು, ಜವಳಿ ತೆತ್ತದು, ಹಾಲು ಬುಕ್ ಮಲ್ತದು, ನಾಟ ಮಧ್ಯಾಹ್ನ ಇಲ್ಲಿಲ್ಲಡೆ ಹೋದು ಕಾಕಾಜಿ ಕೊರ್ದು ಅಡಿಗೆ ದಕ್ಲಿ ಬತ್ತದು ಅಡಿಗೆ ಆದ ಹಪ್ಪಳ ಕಾಯ್ಪೆರ ಅಣ್ಣಗ ನಮ್ಮ ನನಾದೇವರೊಟ್ಟಿಗೂ ಬಲಿಪೋಣೆ ದೇವರೇ. ಹಚ್ಚಿದರೆ ಸಾಕೆ ದೈವ ದೇವರಿಗೆ ಸಾವಿರಾರು ದೀಪ, ತಡೆಯುವುದೇ ಅದು ತಂದೆ ತಾಯಿಯ ಕಣ್ಣೀರಿನ ಶಾಪ. ಬರೆದ್ಯೂನು ಹೆಚ್ಚು ಜವಾಬ್ದಾರಿ ಬೋಧು ಮಾಡ್ಕೊಂಡು ನಮಡ ದುರ್ಗಾಶಕ್ತಿ ಜಾಗೃತಿ ಯಾವುದು ಒಕ್ಕಡೆ ದೇವಿ ಮಾತ್ಮೆ ತೂದು ಬತ್ತಂಡ ಪ್ರಯೋಜನಜ್ಜಿ ಜವಾಬ್ದಾರಿ ಬೋಧು ಏರ ಜಗನ್ಮಾತೆ ಬಂಡ ಏರು ಪೂರ ಆದಿಶಕ್ತಿನ ಗಣಕುಲತ್ತ ಆದಿಶಕ್ತಿನ ಸೃಷ್ಟಿ ಅತ್ತ ಬ್ರಹ್ಮ ವಿಷ್ಣು ದೇವರು ಅಕಲು ತೂವಣಿಯರ ಕೊಂದಂಚಿನತ್ತ ನಮ್ಮ ಮೂಲುಪ್ಪುನಂಚಿನ ಪೂರ ದೈವ ದೇವರನ ಶಕ್ತಿ ಅಂಚಾದ ಆದಿಶಕ್ತಿ ನಮ್ಮ ಏ ಫಲ ನಮಡ ದುರ್ಗಾಶಕ್ತಿ ಜಾಗೃತಿ ಅಪ್ಪಲೆ ಕಮಲ್ಪು. ಗಣಾದಿದೇವಿ ಬ್ರಹ್ಮಣ ಬ್ರಹ್ಮ ಒಣಸುದೀನ ಬ್ರಹ್ಮಣ ಒಣ್ಣಗ ಅಮ್ಮಣ ಒಂದಿಗೆ ಬಡ ಬ್ರಹ್ಮಣ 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 ಹೋಗಿ ತೊಂದರೆ ದಿನದ ದಿನದ ಹಿಂದದ ದಿನ ತೊಂದರೆ ದಿನ ಹಿಂದದ ದಿನ ತೊಂದರೆ ದಿನ ಹಿಂದದ ದಿನ ತೊಂದರೆ ದಿನ ಹಿಂದದ ದಿನ ತೊಂದರೆ. ತದೈದಿನದ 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 ಮೀನಾಂಗ ನರಸಿಬರು ಬಳಲ್ಲ ವಿಮಾನಿ ಯಾರೋ ಶಿವನೇ ಬಲ್ಲ. ಆ ಅದಕ್ಕೋಸ್ಕರ ಕವಳದುರ್ಗ ಶಕ್ತಿ ಜಾಗೃತಿ ಯಾವ ಎಂಕ್ ಸುಮಾರು ಜನ ಪಂಡೇರಿ ಜೋಕಲ್ನ ಬಗ್ಗೆ ಬಾಕಿದ ಬಗ್ಗೆ ಪೂರ ಪಣ್ ಮಾರ್ರೆ ಅಮ್ಮೇರ್ನ ವಿಷಯ ಸಂಗತಿಯೇ ಪಣ್ಪುಜಾರ್. ಒಂಜರ ಗಂಟೆದ ಕಾರ್ಯಕ್ರಮ ಒಂಜಿ 10 ನಿಮಿಷ ಅಂಡ ಒಂಜಿ ಅಮ್ಮೇರ್ನ ವಿಷಯ ಪಣ್ಣೇರೆ ತಿಗುದಿಗೆ ದೇವೆರೆ. ಎಂಕಲ ಅಮ್ಮೇರ್ನ ವಿಷಯ ಪನ್ನೊಂದು ಬಾರಿ ಮನಸ್ಸಿತ್ತು. ಅಂಡ ಒಂಜಿ ಕನ್ಫ್ಯೂಷನ್ ಇತ್ತು ಎಂಚಿನ ಒಂದು ಪಂಡ ಅಪ್ಪನ ಗಂಡನೆಲ್ಲ ಅಪ್ಪ ಅಂದಲೆ ಕುಣಿ ಬೊಕ ಒಂಜಿ ಗುಂಡಿ ಗುಂಡಿದ ಕಾವಲಿ ಒಂಜಿ ತಿಂಡಿ ಮಲ್ತಿದ್ರು ಚುಯ್ಯ ಮೈಪುಜಿ ಐಕ್ಲ ಅಪ್ಪ ಅಂದ್ರೆ ಅವು ಎಂಚ ಕನೆಕ್ಟ್ ಅಂದ್ರೆ ಎಂಕ್ ಗೊತ್ತಾಯ್ತು. ಅಪ್ಪನ ಗಂಡನಿಲ್ಲ ಅಪ್ಪ, ಈ ತಿಂಡಿಲ್ಲ ಅಪ್ಪ, ನೆಯ್ ಪಾಂಡ ನೆಯ್ ಅಪ್ಪ, ಕಾಯಿಂದ ಕಲ್ತಪ್ಪ, ಒಂಚೂರು ಇಂಚತ್ತನ ಊತಪ್ಪ, ಅವು ಎಂಚ ಅಪ್ಪ ಅಂಡ ಒಂಜಿ ದಿನ ಒಂಜಿ ಕಾಣಿಕೆ ಅಪ್ಪ ಮಲ್ತು ದಿನವಳು ಪೂರ ಅಪ್ಪ ನಿಂಚ ತಿರ್ಗ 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 ಯಾಣಿ ಗೊತ್ತಾಂಡೆ ಅಪ್ಪನ ಗಂಡನೆಗೆ ಅಪ್ಪ ಅಂದ್ ಪುದರ್ ದಿನದ. ಈ ಅಪ್ಪ ಯಪ್ಪಲ ಅಡಿಗರ ಇಂಚೊಂದು ಎಪ್ಪುನೆತ್ತಿ ಅಡಿಗರ ಇಂಚಂದನ ಅಪ್ಪ ಎಂಕ್ ತುಯ್ಯರ್ನ ಇನಿಕೆಲ್ಲ ಇಲ್ಲ ಅಮ್ಮೇರ್ನ ಕತೆ ಎಲ್ಲ ಆತೆ ಆತೆ ಎಲ್ಲಗೆ ಗ್ಯಾಸ್ ಆವಡು ಬಾಲೆಗೆ ಪೀಸ್ ಆವಡು ಸ್ವಸಹಾಯ ಗುಂಪುಗು ಕಾಸು ಆವಡು ಅಮ್ಮೇರೆ ಕರೆಂಚುನ ಬೊಡೆದಿಗೆ ಗೊತ್ತಾ ಇರಲ್ಲ, ಜೋಕ್ಲಿಗೆ ಗೊತ್ತಾ ಇರಲ್ಲ. ಬೊಡೆದಿಗೆ ಕೇಳ್ನಾಲ್ಕು ಸಾವಿರದ ಡ್ರೆಸ್ ದೆಸ್ ಗುರ್ತು, ಜೋಕ್ಲಗೆ ಕೇಳ್ನಾಲ್ಕು ಸಾವಿರದ ಡ್ರೆಸ್ ದೆಸ್ ಗುರ್ತು. ಇರಗದಾಯ ವಸಂತ ಪೂಜಾರ ಎನ್ನಾಗ ಯಾನು ಮುರಾಣಿ ದೆತ್ತನ ರಡ್ಡೇ ಸರ್ತಿ ಪಾಡ್ನೆಯ ಐನೇ ಇಸ್ತ್ರಿ ಪಾಡೊಂದು ಪಾಡುವೆ ಅಂತ ಬಂಡದ ಇಲ್ಲ ಅಂದ ಬಡದಿ ಜೋಕ್ಲಿಗೋಸ್ಕರ ತ್ಯಾಗ ಹೋಗಿ ತ್ಯಾಗ ಜೀವಿ ಇಲ್ಲ ಉಳ್ಳೆರದಾಂಡ ಅವು ಕಂಡನೆ ಹುಡುಗಿ ಒಟ್ಟಿಗಿತ್ತನಕಲು ಚಪ್ಪಾಳೆ ತಟ್ಟನಕ ಜಾಗ್ರತೆ ಮಂತು ಇಜಿನ ಪೋಣಗ ಪಣ್ಣವೇರು ಪೋಲೆ ಉಂಡೆತ್ತ ಏನಟ್ಟು ಬಂಜಲ್ಲ ಏನಟ್ಟು ಬಾರಿ ತಟ್ಟು ಅಂತಾರೆ ಕಡೆ ಪೋಲೆ ಏತು ದಿನ ತೋಂಗೆ ತೂಪೆ ಪೋಲೆ ಒಂಚೂರು ಅಮ್ಮೇರ್ನ ಬಂಗಲ ಅರ್ಥ ಮಾಡ್ತು ಏತೋ ಇಲ್ಲ ಅಮ್ಮೇರ್ ಬಂದು ಒಂದು ಎಟಿಎಂ ಮಿಷಿನ್ ಅದು ಗೊತ್ತಿದೆ ಕೇಳನಾಗ ಕಾಸು ಕೊಡ್ತು ವ್ಯವಸ್ಥೆ ಮಾಡ್ತು ಅನ್ನ ಬಂಗಣ ಅಂತ ಅರ್ಥ ಮಾಡ್ಕೊಂಡು ಮಾತಾಡಿದ್ದಿಲ್ಲ. ಕೆಲವು ದಿಕ್ಕದ ಆ ಪರಿಸ್ಥಿತಿ ಅದು ಲಾಸ್ಟ್ ಬಂಗದ ಪರಿಸ್ಥಿತಿ ಬರ್ಪುಣಂಚೆ ನಾವು ಒವ್ವೆ ವಸ್ತು ನಮ್ಗೆ ಇಪ್ಪುಣಗ ಗೊತ್ತಾಪ 14 ವರ್ಷದ ತುಂಬ ವಸ್ತು ಪೂರಾ ಜೋಕಲ್ನ ಚರಣ ದಿನಾಂಕ ತುಂಡ ಪೂರಾ ಜೂನುಡೇ ಹುಟ್ಟಿದ ಜೋಕಲಿ ಇಪ್ಪುಣಿ ಜಾಸ್ತಿ ದಾಪಣ ಗಂಡ ಅಮ್ಮ ಹೋಗ್ತೀನಿ ಮಗನ ಶಾಲೆಗೆ ಸೇರಿ ಸಾರಿ ಬೇ ಏಪ ಪುಟ್ಟು ನೀಗೇನಿಲ್ಲ ಅವು ಹೆಂಗ್ ಇಲ್ಲ ಅಲ್ಲಿ ಬಜ್ಜೆ ಇದೆತ್ತು ನಾನೇ ಪುಟ್ಟಿನಿ ಬಜ್ಜೆ ಮಾರ್ದು ಓಡೆ ಹೋಗ್ತೀನಿ ನಾನು ಮಾಸ್ಟರ್ ಇದ್ದಾನೆ ಆಯ್ತು ಬಜ್ಜೆ ಏಪ ಎತ್ತೀನಿ ಜೂನದ ಒಂಜಿ ತಾರೀಕು ಪಾಡ್ದು ಬಿಡಿಯದು ಜನ್ಮದಿನ ಅಂತ ಅಪ್ಪೆಲ್ಲ ತಂದು ಹೋಗ್ತೀನಿ ಅಪ್ಪಡ ಕೇಳಿ ಬಲೆ ಪುಟ್ಟದಿನಿ ಅವು ಯಾನು ಪೆತ್ತನೆಲ್ಲ ಪೆತ್ತ ಕಂಜಿ ಬಾಟ್ನೆಲ್ಲ ಒಂಜೇ ದಿನ ಈ ಮಾಸ್ಟರ್ ಪೆತ್ತ ನಾಡೊಂದು ಓಡೆ ಹೋಗ್ತೀನಿ ಅದಕ್ಕೆ ಒಂಜಿ ತಾರೀಕು ಪಾಡ್ದು ಬಿಡಿಯದು ಹಿಡ್ದು ಬೇಕ date of birth ಬರ್ತೀನಿ ಹಿಡ್ದಕ್ಕ ಬರ್ತ್ಡೇ ಬರ್ತೀನಿ ಇತ್ತೆ ಬರ್ತ್ಡೇ ಬಣ್ಣ ಮರ್ಯಾದೆ ನಂಗೆ ಬರಲ್ಲ. ಕೆಲವು ಪ್ರಾಯದ ಅಜ್ಜಿಯಲ್ಲಿ ಏಸು ಪಣ್ ತಿರುಗುತ್ತೆ ಯಾನ್ ಪುಲ್ಲಿಯೇ ಬಡ್ಡಿ ತುಂಬುದ ಬುಧಾರ ಬುಧ ನನ್ನ ಅಂತ ಸಮಾಜ ಡೇ ಬರ ಪುರ ಎಲ್ಲಿ ದುಂಬುದ ಅಂಬಿಕಾತನ ದತ್ತ ಕುಪ್ಪಳ್ಳಿ ವೆಂಕಟಪ್ಪ ಕುಟ್ಟಪ್ಪ ನಮ್ಮ ಕಾಲಕ್ಕೆ ಮೂಜಿ ಅಕ್ಷರದ ಪುದಾರ ವಿಠಲ ಮುರಳಿ ತೇಜಸ್ ಗಡ್ಡ ಇತ್ತಿನವರ ಶಿವಗಿರಿ ನಾಳು ಆತಿ ಅಂಚ ಅದು ಎಲ್ಲೆಲ್ಲಿ ಇತ್ತರಡ್ಡೆ ಅಕ್ಷರ ಜೋಕ್ಲು ಅಪ್ಪನ ಪುದಾರದ ಒಂಜಿ ಅಕ್ಷರ ಅಮ್ಮೇರ್ನ ಪುದಾರದ ಒಂಜಿ ಅಕ್ಷರ ಆಯ್ತಾ ಅಪ್ಪೆ ಹಠ ಕಟ್ಟದು ಸುರುತ್ತ ಎನ್ನ ಪುದಾರದ ಅಕ್ಷರ ಸುರುತ್ತಾನೆ ಆ ಊರದ ಹಠ ಕಟ್ಟದ ಪಿರ ಬಾರಿ ಬಲ ಅಪ್ಪನ ಪುದಾರ ಪೂರ್ಣಿಮಾ ಅಮ್ಮೇರ್ನ ಪುದಾರ ಕಿಶೋರ್ ಪೂಜಾರಿ ಪಣ್ಣೇರಾಡ್ಲಿ ಅಂತ ಸೌಂಡ್. ಈ ಅಪ್ಪನ ಸುರುತ ಬುದಾರ್ಲ ಅಮ್ಮೇರ್ನ ಸುರುತ ಬುದಾರ್ಲ ಇದು ತುಳುಟು ಫಿರಾಡೆ ಗೋಳು ಬುದಾರ್ ದೇವರೇ ಇತ್ಯದ ಬುದಾರ್ ಅಂಚೆ ಅಂಚಾದಿತ್ತ ಪೂರ ಎಲ್ಲಿ ಇಲ್ಲ ಬುದಾರ್ ಯಾನ್ ಪನ್ಪುನ ಅಂಚ ಇತ್ತನಾಗಲಿ ಏತ ಶೋಕಡೆ ಬರ್ತಡೆ ಬೋಡಲ್ಲ ಆಚರಣೆ ಮಾಡ್ತಾರೆ ಬರ್ತಡೆ ಆಚರಣೆ ಮಾಡ್ತಾರೆ ಬಲ್ಲಿಂದ ಅಂಡ ಇನಿದಾನೆ ಆತನ ಬಂದ ಈತೆ ಸಾವಿರದ ಡ್ರೆಸ್ ಬೋರ್ಡ್ ಜೋಕುಲ ಅಪ್ಪ ಮಾಡ ಮಂಡೆ ದಿಪ್ಪುದು ಅಪ್ಪ ಅಮ್ಮನ ಆರ್ಥಿಕ ಪರಿಸ್ಥಿತಿ ಮೀರಿನಲ್ಲಿ ವಾಯಿಲ್ಲದ ಜೋಕುಲ್ಲಕ್ಕೆ ನೇರವಲ್ಲಿ ಬಂದನು ವಾಯಿಲ್ಲದ ಜೋಕುಲ್ಲಕ್ಕೆ ನೇರವಲ್ಲಿ ಈತೆ ಸಾವಿರದ ಡ್ರೆಸ್ ಬೋರ್ಡು ಅಪ್ಪ ಅಮ್ಮ ಹೊಂಟರು ಹೋಲ್ತು ಕೊತ್ತುಣೆ ಸರ್ ಪಾಪ ಆಕ್ಲಿಗೆ ಅನುಕೂಲ ಉಂಡಾಗ್ಲಿ ದತ್ತು ಕೊಡ್ತೇವೆ ಎಂಕಲ್ಡ ಇಜ್ಜಿ ಎಂಕಲ್ ಹೋಲ್ತು ಪುಣೆ ಐಕೋಸ್ಕರ ಜೋಕುಲ ಈತ ಬರೋಡು ಅಪ್ಪ ನಿಖಿಲ್ದ ಕಾಸು ಇಚ್ಚಿಂದ ಸ್ವಸಹಾಯ ಗುಂಪು ಲೋನ್ ಮಾಡ್ತದಾವಡು ನನ್ನವರೇನ ಕಾಸು ನಡ್ತದಾವಡು ಎನ್ನ ಬರ್ತಡೆ ಮಲ್ಪನಂಚಿನ ಅಗತ್ಯ ಇಜ್ಜಿ ಓ ಆಂಡ ಒಂಜಿ ಧಾರ್ಮಿಕ ಕೇಂದ್ರಕ್ಕೆ ಹೋದ ಒಂಜಿ ಸೇವೆ ಮಲ್ಪಾದ ಬರ್ಕ ಯಾವೊಂದು ನಮ್ಮ ಜೋಕುಲ್ನ ಬಾಯಡ್ದು ಏಪ ಬರ್ತದೆ ಆ ಜೋಕುಲ್ನ ಬದುಕು ಅಪ್ಪ ಅಮ್ಮನ ಬದುಕ ಅವು ಜೋಕುಲ್ನ ಜವಾಬ್ದಾರಿ ನನ್ನವರೆಡ ಅಪ್ಪ ಅಮ್ಮನ ಅಟ್ಟದು ಬರ್ತದೆ ಅವು ಕೊರ್ಪುನಕ್ಲ ಮಾಡ್ತಾರೆ ಈತ ಬಂಗೋಡ ಮಲ್ಕೊಳ ಅಂಚಿನ ಪರಿಸ್ಥಿತಿ ಜೋಕುಲು ಕೊಡೋದು ಬಂದಾಗ ಇತ್ತನಾಗಲಿ ಗೋಡಾಯನ ಮಾಡ್ತಾರೆ ತೊಂದರೆ ಇತ್ತದುಲೇ ಒಂದು ಕಾರ್ಯಕ್ರಮ ಭಾರಿ ಪೊರ್ಲುಡೆ ಅವನು ಜನರೇಟರ್ ಒಂದು ಇದಕ್ಕೆ ದೀತೇರಿ ಜನರೇಟರ್ ಆಫ್ ಅವನಿಗೆ ಅವರ ಸೊ ಅಕಲ್ ಬಲಿಪುಯರು ನಿಖಲ್ ಮೊಬೈಲ್ ದಲ್ಲ ಐತಿ ದೆಕ್ಕುವಾರು ಶುರು ಮಾಡ್ತಾರ ಬಾಬಾ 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 ಬೇನೆಲ್ಲ ಕಾರಿಗೆ ದೊಕ್ಕೆ ಸಡ್ನಿ ಸುರುಕಿ ಮಂಟಿ ಜಂಪ ಕಣ್ಣು ಕೂಡ ಅನ್ಕೊಂಡು ಆಮೇಲೆ ಇಲ್ಲಡೆ ಜನರೇಟರ್ ಇತ್ತು ಲೆಕ್ಕ ದೂರ ಅಡಕೊಂಡು ಮಲ್ತದು ಇಲ್ಲಿಗೆ ಬೊಲ್ಪುಗೊಂದು ಬಡಿದಿ ಜೋಕುಲು ಪನ್ಪುನಕ್ಲೆ ಅಮ್ಮೇರ್ ಪನ್ಪುನ ಜನರೇಟರ್ಗೆ ಆತ್ಮವಿಶ್ವಾಸ ಪನ್ಪುನಂಚಿನ ಡೀಸೆಲ್ ಹೋಯ್ತೋಂದಿಪ್ಪು ತೊಂದರೆಜ್ಜಿ ನಮ್ಮ ಇತ್ತಿನಂಟೆ ಸಮಾಧಾನ ಮಲ್ಪುಗ ಅವಳ ಅಂಚಂದು ಬೇರಿಂಚಂದು ಎಂಕ್ ಸೌಂಡ್ ಸಿಸ್ಟಮ್ ದಾರ್ನ ಪ್ರಪೋಸಲ್ ಬತ್ತಿತ್ತು ಸೋಕಿತ್ತೀರು ಈ రెండు ಕಟ್ಟೊಂದು ಎಂಕ್ ಇಂಚ ಆಯ್ನೆ ಅಂದ್ ಕಂಪೇರ್ ಮಲ್ತದ ನೆಗೆಟಿವ್ ಪಾದರಂದೆ ಸಕಾರಾತ್ಮಕವಾದ ಪಾತ್ರದ ಡೀಸೆಲ್ ಮೈತೊಂದಿತ್ತು ಆ ಜನರೇಟರ್ ಪೊಳ್ಳುಡೆ ರನ್ ಆದ ಇಲ್ಲಿಗೆ ಬಲ್ಪು ಒಡೆದಿ ಜೋಕುಲು ಡೀಸೆಲ್ ಮೈತು ಜೇರಿ ಆರ್ ಡೀಸೆಲ್ ಮೈತೊಂದೇ ಕೊಟ್ಟು ಅಂಚ ಅದು ಆ ಮಾನವೀಯ ಸಂಬಂಧದೊಟ್ಟಿಗೆ ಒವ್ವೇ ವಿಷಯ ಇಪ್ಪುನಗರಂಕ ಗೊತ್ತಾಪುಜಿ ಆ ಕಂಡರನ ಸ್ಥಾನ ಇಂಚಿನ ಆ ಅಮ್ಮೇರ್ನ ಸ್ಥಾನ ಇಂಚಿನ ಇಜ್ಜಾನ್ನ ಬಗ ಗೊತ್ತಾಪುಜಿ ಏತು ಜೋಪಾನವಾದ ತೂಡ ಇಲ್ಲ ಅಲ್ದ ಒಂಜಿ ಯಜಮಾನನು ಟೆನ್ಷನ್ ಇಜ್ಜಾಂದ ಲೆಕ್ಕ ಟೆನ್ಷನ್ ಕೊರಾಂದ ಲೆಕ್ಕ ಪಾಸಿಟಿವ್ ಆದ ಪಾತಿರ್ದು ಏತು ಏಚದು ಹೆಂಗೆ ಜೋಪಾನವಾದ ಗಂಡನ ಜೋಪಾನ ಮಾಡಿ ಗಂಡನ ಜೋಪಾನ ಮಾಡಿ ಗಂಡನ ಮನೆಯ ದೇವರು ಕಾಣುವ ಗಂಡನ ಜೋಪಾನ ಮಾಡಿ ಗಂಡನ ಜೋಪಾನ ಮಾಡಿ ಅರಸಿನ ಕುಂಕುಮ ನಿನ್ನ ಒರಿಯ ಇಲ್ಲ ಒರಿಯ ಗೊತ್ತಿತ್ತು ಬೊಕ್ಕ ಒರಿಯ ಗೊತ್ತಿಪ್ಪು ಡಿನ್ನರ್ಗ್ಲೆ ತಂಪೋತಿರೋ ಒಂಜಿ ಬಾಳೆ 4 ವರ್ಷದ ಆಣ್ ಬಾಲೆ ಅಪ್ಪ ಅಪ್ಪನಾತೆಗ ಅಮ್ಮೆರ ಅಮ್ಮೆರನಾತೆಗ ಬಾಲೆ ಬಾಲೆದಾತೆಗ ಒಂದು ಅರ್ಧ ಗಂಟೆ ಕರಿದು ಬಾಲೆ ಬಲ್ತು ಒಂದು ಬತ್ತದು ಅಪ್ಪನ ನಡುವು ಬಿರಿ ಕುಂಜಿ ಐಕ್ಯ ಪಣಪುಣಿ ನಡು ಬಿರಿಟ್ಟು ಜಾಗೆ ಬುರುಚಿ ಜೋಕುಲಾಕು ಬಾ ನಡು ಬಿರಿಟ್ಟು ಜಾಗೆ ಬುದ್ರದಲ್ಲಿ ಜೋಕುಲಾಕು ಬಾ ಕೆಲವುದಕ್ಕೆ ನಡು ಬಿರಿಟ್ಟು ಏತು ಜಾಗೆ ಬುಡುಪೇರು ಬಂದ ನಾಲೈನ್ ಜೋಕುಲಾಕು ಯಾತು ಜಾಗೆ ಬುಡುಪಿನ ಮೂಳು ಜಾಗೆ ಬುಡ್ದು ವ್ಯಾಕ್ಸಿನ್ ಬರ್ತದೆ ನಾಡೇದಾಲ ಬತ್ತಂಡ ಫ್ಲೆಕ್ಸೇ ವಾಡುವ ಟಿಪ್ ಆಗುತ್ತ ಅಮ್ಮ ಅಪ್ಪ ಇಂಜಿನ ಅಡಿಗೆ ಅಡಿಗೆ ఒక ಅವಳೆ ಜಾಗೆ ಇತ್ತಲ್ಲ ಬೊಗವಡೆ ಹಾಕೊಡಿ ಇಂಜಿನ ನಿನ್ನ ಸಮಸ್ಯೆ ಇಂಕ ಪಡಕೆ ಹಾಕಿ ತೊಟ್ಟು ಭಾಷೆ ನಿನ್ನ ನಿನ್ನ ಈ ಕರ್ಮಕ್ಕೆ ತಂದು ಹೋಗಿ ನಾನು ಒಡೆ ಕೊಂಡಲ್ಲ ನಿನ್ನ ನಿಮಗೆ ಪಡಕೆ ಇನ್ನಿ ಲಾಸ್ಟ್ ನಾನು ನಿನ್ನ ಬಾಯ್ದು ಪಡಕೆ ಅತ್ತ ಶಬ್ದ ಪರೋಡು ಪಡಕೆ ಬಂದಿನ ಶಬ್ದದ ಕಂಪ್ಲೀಟ್ ಅಂತ ಹೊಡೆದಣ ಪೋಯ್ ನಾನು ಪಡಕೆ ಸುಮಾರು ಸರ್ತಿ ಪೋಯಿಲ್ಲ ಪಡಿಕೆ ಪಡಿಕೆನ ಶಬ್ದ ಸಂತಾದು ಪಡಿಕೆದ ಬದಲು ಗುಟ್ಟು ಮಾತನಾಗ ನೀನು ಚುಳ್ಳ ಬೋದು ಮತ್ತೊಂದು ಮರ್ಯಾದ ಹಾಕೊಂಡು ಮರ್ಯಾದೆ ಬಾಯರಜ್ಜಿ ಎಂದು ಒಪ್ಪಂದ ಅಣ್ಣಪ್ಪಗಳ ಬಾಲೆಗಳ ಪಡಿಕೆ ಎಂಬ ಶಬ್ದವನ್ನು ನಿಷೇಧಿಸಲಾಗಿದೆ, ಗುಟ್ಟು ಎಂಬ ಶಬ್ದವನ್ನು ಆದೇಶಿಸಲಾಗಿದೆ. ಸರಿ ಸರ್ಕಲ್ ಬತ್ತುಂಡು ಡಿನ್ನರ್ ಮುಗಿದು ಇಲ್ಲಡೆ ಬೋದು ಎತ್ತೊಳ್ಳಿಯರು ಬಾಲ ಗ್ರಾಕ್ಷಾರಕ್ಕೆ ಅಮ್ಮೇರು ಜೊತೆ ಅಮ್ಮೇರೆಗೊಂದು ಸಂಗತಿ ಪುಳ್ಯ ಗಂಟೆ 3:45 ಗಂಟೆಗೆ ಬಾಲೆ ಅಮ್ಮೇರೆಲ್ಲ ಕಾದು ಮಾಡ್ಕೊಂಡು ಅಪ್ಪ ಅಪ್ಪ ಎಂಕ ಗುಟ್ಟು ಅನ್ನೋದು ಮುಸುಂಟು ತೊರತೆಂಡ ಭಾಷೆ 34 ಕೂಲಿ ಹೋಡು ಗೊತ್ತಿಲ್ಲ ಗುಟ್ಟು ಬಂಡೆ ನಿಕ್ಕು ಪೊರ್ತ ತಂದು ಪುಲ್ಯಗಾಂಡೆ ಜಪ್ಪು I ಎತ್ತು ಲೀಟರ್ ಸ್ಪ್ರೈಟ್ ಬರ್ತೀನಿ ಗೊತ್ತು ಆಗ ತಡೆ ಪೂಜಿ ಬಾಪ ಅಪ್ಪ ಇಂಕ ಇತ್ತೇನೆ ಕೊಂಡ ರೆಡಿ ಆತು ಒಳಂಡ ಬುಡಿಯೇ ಕಿಟಿಕಿಡೆ ಬೋದು ಆಪೇದ ಸ್ಲ್ಯಾಬ್ ಅವಳಕಳ ಬಜ್ಜೆ ಉಂಗಾರ ನೆರೆಕಾರ ಇಷ್ಟು ಆ ಬುಡಿಗೆ ಸರ್ ತಿಂದ ಆಲೋಚನೆ ಮಾಡ್ತೆ ಅಪ್ಪ ಇಂಕ ಇತ್ತೇನೆ ಒಂದು ಇತ್ತೆ ಬುಡ್ಚಿ ಬಂಗಾರ ಇಂಕ ನಿದ್ರಡು ಲೋಕಜ್ಜಿ ಎಲ್ಲ ಓಟಿ ಜಪ್ಪು ಅಪ್ಪ ಇಂಕ ಇತ್ತೇನೆ ಅಡಮೂ ಸರ್ತಿ ಸಂಡೆ ಭಾಷೆಗೆ ಎಲ್ಲ ಬಣ ಎಲ್ಲ ಬಣ ಎಲ್ಲ ಬಣ ಇತ್ತೇನೆ ಬರೋದೊಂದು ಆಟ ಕಟ್ಟೋದಿಲ್ಲ ಅಂಚಲ ಪಂಡ ಮೇಲಿಲ್ಲ ಎಲ್ಲ ಕೆಬಿಟ್ಟು ಪಂಡ ಕೆಬಿಟ್ಟು ಒಂಜರ ಲೀಟರ್ ಗುಟ್ಟು ಬಂಡೆ ಅಮ್ಮೆ ಚೆಂಬುಳ ಬಾಳ್ದಿಲ್ಲ ಮತ್ತೊಂದು ರಿಕ್ಷಾ ಮತ್ತೊಂದು ಕೆಬಿತ್ತ ಆಯ್ತಲ್ಲ ಐಕಿಲ್ಲ ಇನ್ನು ತುಲೆ ಓಡಿ ಕೋಪ ಅಂದ್ ಮಾಡ್ಕೊಂಡಂಚಿನಲ್ಲ ಜೋಕ್ಲು ಬರ್ಕೊಂಡಂಚಿನ ಕಾಲು ಗಂಟೆ ಅರ್ಧ ಗಂಟೆ ಲೇಟ್ ಅಂಡ್ ಅಪ್ಪ ಅಮ್ಮನ ದಿಗಲಾಗಿಕ್ಕೆ ಶುರುವ ತಾಯ್ತಾ ಕತೆನಾ ದಾನೆ ಕತೆನಾ ಇಂಚಪುರ ಆಯರಬಲ್ಲಿ ಇಲ್ಲ ಮಾನವೀಯ ಸಂಬಂಧ ಇತ್ತು ಓಡೆ ಹೋಂದಿಲ್ಲ ಅಂದ್ರೆ ಜಸ್ಟ್ ಪೂರ ಕೊಲೆ ಆಯ್ನವಳು ಅವಳು ಆಯ್ನವಳು ಇದು ಆಯ್ನವಳು ಮಣದಾನೆ ಅಪ್ಪ ಅಮ್ಮನ ಇಂಟರ್ವ್ಯೂ ಮಾಡ್ಕೊಂಡಾಗ ತೋಲೆ ನಿಕ್ಲಿ ಗೊತ್ತಿರ್ಲಿಲ್ಲ ಸರ್. ನಾವು ಪಿ ಜಿಗೆ ಅಂತ ಸೇರಿಸಿದ್ವಿ, ಗೊತ್ತಿರ್ಲಿಲ್ಲ ಗೊತ್ತಿರ್ಲಿಲ್ಲ. ಈತು ಮಾನವೀಯ ಸಂಬಂಧ ಕಡಿತದ ಬೋಂಡ ನಮ್ಮ ಇಂಚಿನ ಮಂತದ್ದು ದಾನೆ ಪ್ರಯೋಜನ ಐಕು ಒಟ್ಟಾಲೆಯಿಂದ ಇಂಚಿನ ಆರಾಧನೆ ಬರ್ತದೆ ನಮ್ಮ ಬ್ರಹ್ಮಕಲಶಾವಣ ಸತ್ಯವಂತಿಲ್ಲ ಒಟ್ಟಾಲೆಯಿಂದ ಬರ್ತನೆ ಐಕೋಸ್ಕರ ಒಟ್ಟಾಲೆ ಒಟ್ಟಾಲೆ ಐಕೆ ತಾಳ್ಮೆ ಹೆಚ್ಚಿ ಅರ್ಥ ತಾಳ್ಮೆ ಹೆಚ್ಚಿ ಕಾರಣ ಹೆಚ್ಚಿನ ಮಂಡ ಮಕ್ಕಳು ತಾಳಬೇಕು, ತಂದೆ ತಾಳಬೇಕು, ತಾಯಿ ತಾಳಬೇಕು, ಅತ್ತೆ ತಾಳಬೇಕು, ಸೊಸೆ ತಾಳಬೇಕು, ಎಲ್ಲರೂ ತಾಳಬೇಕಾದ್ರೆ ಮನೆಯಲ್ಲಂತೂ ತಾಳಬೇಕು. ಭಜನೆ ದೂರ ಇನ್ನೇ ಸಮಸ್ಯೆ. ರಟ್ಟೆನ ಸೇರ್ಸಾವನ ತಾಳ ಪೂರ್ತಿ ನಾಲೇನ ಕೆರ್ಪುಣ ಪಬ್ಜಿ ಗೇಮ್ ಜೋಕುಲು ಗೊಬ್ಬರ ಶುರು ಮಾಡ್ತಿರತ್ತ ಕೆರ್ಪುಣಲ ಗೊತ್ತಾಗ ಸೈಪುಣಲ ಗೊತ್ತಾಗ ಐಕೋಸ್ಕರ ಐನೊಂತೆ ದೂರ ಇತ್ತೆ ನಮಗೆ ದೇವಸ್ಥಾನಕ್ಕೆ ದೈವಸ್ಥಾನಕ್ಕೆ ಹೋದೊಂದು ಕೈ ಮುಗಿದು ಸೇವೆ ಮಲ್ಪಾಡ್ಕೊಂಡ ದೇವರಿಗೆ ರಕ್ಷಣೆ ಮಲ್ಪೇರದು ಮಲ್ಪೇರಿ ದಾಲಾಯ್ತು ಪಾತ್ರ ನಮ್ಮ ಪ್ರಾರ್ಥನೆ ಸರಿಯಾದಿತ್ತಂಡ ಮಲ್ಪೇರಿ ಅಂಡ ಪಿರ ಇಲ್ಲ ಸಮಸ್ಯೆ ಬರ್ತದೆ ಪಿರ ದೈವಸ್ಥಾನಕ್ಕೆ ಬರಬೇಕು, ದೇವಸ್ಥಾನಕ್ಕೆ ಬರಬೇಕು ಪ್ರಾರ್ಥನೆ ಹೇಳ್ತಾರೆ. ದಯವಂಡ ಲೊಕೇಶನ್ ಕಡ ಪುಟ್ಟ ಮ್ಯಾಪ್ ಎತ್ತಂದು ಬರ್ತದೆ. ಎಂಕಿ ನೀವು ಮುಲ್ಪಾಡದ ಲೊಕೇಶನ್ ಕಡ ಪುಡ್ದಿತ್ತೇರು ಕರೆಕ್ಟ್ ಇಡಕ್ಕೆ ಮ್ಯಾಪ್ ಎತ್ತಂದು ಬರ್ತದೆ. ಇಲ್ಲ ದೇವರಿಗೆ ಲೊಕೇಶನ್ ಕಡಪುಟ್ಟಂಚಿನ ಏಕೈಕ ವ್ಯವಸ್ಥೆ ಕಲಿಯುಗೊಳ್ಳುಂಡ ಐಕೆ ಭಜನೆ. ಯಾವ ಮನೆಯಲ್ಲಿ ಭಜನೆ ಆಗ್ತದೆ ಆ ಮನೆಯಲ್ಲಿ ಭಜನೆ ಆಗುವುದಿಲ್ಲ. ಐಕೆ ಬೊಲ್ಪುವರ ಬೈಯಡದ ತಾಳ ಬೊಟ್ಟುದಾಂಡದ ನೀವು ಐಕವೇ ಭಜನೆಗೆ ಇವತ್ತನೇ ವಿಠ್ಠಲ ನಾಯಕಿಯರು ಮಾತ್ರ ಭಜನೆಗೇರು ಪಂಡರಾಪುರತ್ತ ವಿಠ್ಠಲೆ ವಿಠ್ಠಲನ ಚಿತ್ರದುಲೆ ಸೊಂಟೊಡಿಂಚ ಕೈದೀದಿಂಚ ವಾ ಇಲ್ಲಲ್ಲ ಭಜನೆ ಹಾಕೊಂಡ ಆ ಇಲ್ಲ ಯಾನು ದೂರದು ಐಕೋಸ್ಕರ ಇಲ್ಲಲ್ಲ ತಾಳಬೋಡು ಎಂಚಿತ್ತ ನಂಗೆ ಅಮೆಜಾನ್ದ ಆಫರ್ ಗೊತ್ತುಂಡು, ಫ್ಲಿಪ್ಕಾರ್ಟ್ದ ಆಫರ್ ಗೊತ್ತುಂಡು, ಝೊಮ್ಯಾಟೊ ಸ್ವಿಗ್ಗಿ ಸ್ವಿಗ್ಗಿನ ಐಟಿತ್ತೆ ತಿಂಡಿಯೇ ಬರ್ಬೋದು. Drugs ಅಂದ ಪೂರ ಬರ್ಪ ಅಂಚಾದ ಅವು ಪೂರ ನಂಗೆ ಗೊತ್ತುಂಡು. ಅಂಡ ದೇವರ ಕೊಟ್ಟಿನ ಆಫರ್ ಇಂಚಿನ ಛ ಇಡೀ ದಿನ ಭಜನೆ ಮಾಡ್ತಾರೆ ಬರ್ತಿದ್ದೀರಪ್ಪ. ಮಲಗಿ ಪರಮಾದರದಿ ಪಾಡಲು ಇದು ಖಾಲಿ ಜಂತುಂದು ಭಜನೆ ಮಾಡ್ತಾರೆ. ಕುಳಿತು ಕೇಳುವ ನಾನು ಕುಳ್ಳು ಕುಳಿತು ಪಾಡಲು ನಿಲ್ಲುವ ಕುಲ್ಲೊಂದು ಭಜನೆ ಮಾಡ್ತಾರೆ. ದಾಂಡ ಲಕ್ಕದುಂತುವೆ ನಿಂತರೆ ನಲಿವ ಲಕ್ಕದುಂತು ಭಜನೆ ಮಾಡ್ತಾರೆ. ದಾಂಡ ನಲಿಪೆ ನಲಿದ ನಲಿತ್ತೊಂದು ಭಜನೆ ಮಾಡ್ತಾರೆ. ದಾಂಡ ಒಲಿವೆ ನಾಗೆಂಬ ಸುಲಭನೋ ಹರಿ ತನ್ನವರನು ಅರೆಗಳಿಗೆ ಬಿಟ್ಟಗಲನೋ ರಮಾಧವನ ಒಲಿಸಲರಿಯದೆ ಪಾಮರರು ಬಳಲುವರು ಅವದೊಳಗೆ. ಆ, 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 ಆ. ಅದಕ್ಕೆ ನಮ್ಮ ಒವ್ವೇ ವೃತ್ತಿ ಇಪ್ಪಾಡಿ ಆ ದೇವರನ್ನು ಕಾಯ್ತಾರೆ ಮಲ್ಪನಂಚಿನ ವೃತ್ತಿ ಒವ್ವು ಮಧುಕರ ವೃತ್ತಿ ಎನ್ನದು, ಮಧುಕರ ವೃತ್ತಿ ಎನ್ನದು, ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು. ಪದುಮನಾಭನ ಪಾದ, ಪದುಮನಾಭನ ಪಾದ, ಪದುಮ ಮಧುಭವಿಂಬ ಮಧುಕರ ವೃತ್ತಿ ಎನ್ನದು, ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು. ಕಾಲಿಗೆ ಗೆಜ್ಜೆ ಕಟ್ಟಿ, ಕಾಲಿಗೆ ಗೆಜ್ಜೆ ಕಟ್ಟಿ ನೀಲವರ್ಣನ ಗುಣ, ಕಾಲಿಗೆ ಗೆಜ್ಜೆ ಕಟ್ಟಿ ನೀಲವರ್ಣನ ಗುಣ ಪಿಸುತ್ತ ಬಲು ಕೋಲಾರ ಮಾಡುವಂತ ಮಧುಕರ ವೃತ್ತಿ ಎನ್ನದು, ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು. ರಂಗನಾಥನ ಗುಣ ರಂಗನಾಥನ ಗುಣ ಹಿಂಗನೆ ಪಾಡುತ್ತ, ರಂಗನಾಥನ ಗುಣ ಹಿಂಗನೆ ಪಾಡುತ್ತ, ಸುಂದರ ನೋಡುತ್ತ ಕನ್ನಡ ಆನಂದವೆಂಬ ಮಧುಕರ ವೃತ್ತಿ ಎನ್ನದು, ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು. ಇಂದಿರಾಪತಿ ಪುರಂದರ ವಿಠಲನಲ್ಲಿ, ಇಂದಿರಾಪತಿ ಪುರಂದರ ವಿಠಲನಲ್ಲಿ, ಇಂದಿರಾಪತಿ ಪುರಂದರ ವಿಠಲ, ಇಂದಿರಾಪತಿ ಪುರಂದರ ವಿಠಲನಲ್ಲಿ ಚಂಚಲ ಭಕ್ತಿಯಿಂದ ಆನಂದ ಪಡುವಂತ ಮಧುಕರ ವೃತ್ತಿ ಎನ್ನದು, ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು, ಮಧುಕರ ವೃತ್ತಿ ಎನ್ನದು, ಮಧುಕರ ವೃತ್ತಿ ಎನ್ನದು. ಅದಕ್ಕೋಸ್ಕರ ಬಂದುಲೆ ಆ ಇದು ಬರೋಣ ದಿನ ಖಾಲಿ ಜನ ಜನ ಬತ್ತಿ ಬೆಟ್ಟಿಗೆ ನಮ್ಮ ಪುರ ಸಂಸ್ಕೃತಿ ಮೂಲ ಸಂಸ್ಕೃತಿ ಮೂಢನಂಬಿಕೆಯನ್ನು ಬುಡೋಡ ತಂದೆ ಮೂಲ ನಂಬಿಕೆಯನ್ನು ನಮ್ಮ ಏಪಲ ಬುಡದ ಬಲ್ಲಿ. ಹೇಗಿನಿ ದುಡ್ಡು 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 ಪೂರೆತ್ತ ಪಿರಾವುಡ್ಲ ದುಡ್ಡು ದುಡ್ಡು ಒಡ್ಚಿಂದ ಅಷ್ಟು ದುಡ್ಡು ಏನ್ಲ ಕೊಣಪ್ಪ ಅಂಡ ಒಂದ ಬಿಟ್ಟು ಹೋಗ್ಬೇಕು, ಇಲ್ಲಾಂದ್ರೆ ಕೊಟ್ಟು ಹೋಗ್ಬೇಕು. ನಾವು ಹೋಣಗ ಪೂರ ಬುಡಿದು ಬಹುದು ಅಂಡ ಬಿಟ್ಟು ಹೋಗುದ್ರ ಮೊದಲು ಏನಾದರೂ ಒಂದು ಕೊಟ್ಟು ಹೋಗುದು. ಐಕಿನಿ ವಿಶ್ವಗುರು ಪರಸ್ಪರ ನಮ್ಮ ವಿಶ್ವಾಸಲು ಕಮ್ಮಿ ಆವೊಂದು ಒಂದು ಆಯರವಲ್ಲಿ ಕೌಟುಂಬಿಕ ಅಂದೇ ಪೂರ ಕುಟುಂಬದ ದೈವ ದೇವಿರ ಪೂರ ಬಂದ ನೆಂಚಿನ ಬಂಡ ನಿಗಲು ಪೂರ ಒಟ್ಟಾವಡು. ನೀತ ಮೂಲ ಕೋಲ ಇದ್ದವರ ಏತೋ ಜನತೆ ಇಲ್ಲಡೆ ವಿನ್ನೇರು ಹತ್ತಿತ್ತು ನಿಜವಾದಲ ಹೊಟ್ಟೆ ಆತನ ಬಂದಾಗ ಕಿಡಿ ಕಿಡಿ ಪಣ್ಪುಣಗೆ ನಿಜವಾದಲ ಪೋತು ಮೂಲೆ. ಐಕೋಸ್ಕರ ಬಂದಲೆ ಮಾನವೀಯ ಸಂಬಂಧ ಮಲ್ಪುನಂಚಿನ ಉದ್ದೇಶಡು ಭಾರಿ ಖುಷಿಯಾಂಡ್. ಈ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮದ ಎಡೆಟ್ ಸ್ನೇಹ ಸಂಗಮ ರಿಜಿಸ್ಟರ್ಡ್ ಯುವ ವೃಂದ ಉಚ್ಚಿಲ ಪ್ರಾಯೋಜಕತ್ವದ ಒಂಜಿ ಕಾರ್ಯಕ್ರಮ. ಎಂಗಲ ಉದ್ದೇಶ ಐತೆ ವಿಠಲ್ ನಾಯಕರನ್ನ ಮಲ್ಲ ಜನ ಮಲ್ಪೊಡ್ಚಿ. ಈ ತಂಡಕ್ಕೆ ವಿಠಲ್ ನಾಯಕರು ನಾಯಕರತ್ತೆ, ವಿನಾಯಕರು ನಾಯಕರು, ಪತ್ತಿಲ್ಲದ ಜೋಕುಲು ಎಡ್ಡೆ ಆವಡು, ಎಡ್ಡೆ ರೀತಿಯ ಸಂಸಾರ ನಡಪೊಡು ಅನ್ಪುನಂಚಿನ ಉದ್ದೇಶಡು ಅವಕಾಶ ಮಲ್ಪುನ ಮುಲ್ಪದ ಪೂರ ಈ ದೈವದ ಮೂಲಸ್ಥಾನದ ಪದಾಧಿಕಾರಿಗಳಿಗೆಲ್ಲ, ಪ್ರಾಯೋಜಕತ್ವ ಮಲ್ತನಂಚಿನ ಸ್ನೇಹ ಸಂಗಮ ಯುವ ವೃಂದ ಉಚ್ಚಿಲದ ಮಾತ ಪದಾಧಿಕಾರಿಗಳಿಗೆ, ಸದಸ್ಯರಿಗೆ ಎಂಗಲ ತಂಡದ ಪರವಾದ ಹೃತ್ಪೂರ್ವಕ ಕೃತಜ್ಞತೆ ಸಲ್ಲಿಸ. ಒಂದು ಎಡ್ಡೆ ಸೌಂಡ್ ಸಿಸ್ಟಮ್ ಅಂತ ಕೊರ್ನ ಒಂಜಿ ಅಣ್ಣ ಒಂಜಿ ಭರ್ಜರಿ ಚಪ್ಪಾಳೆ ಕೊರ್ಲೆ. ಸೂಪರ್ ಸೌಂಡ್ ಸಿಸ್ಟಮ್ ಒದಗಿಸಾದ ಕೊರ್ನಕ್ಲೆಗ್ಲ ಬೊಕ್ಕ ಪ್ರಾಯೋಜಕತ್ವ ಮಲ್ತನಂಚಿನ ಪೂರ ಸ್ನೇಹ ಸಂಗಮದ ಮಾತ ಜವಣೆಲೆಗ್ಲ, ನಿಕಲ್ನ ಜವನಾಟಿಗೆ ಇಂಚನೆ ಉಪಯೋಗ ಆವಡು, ಎಡೆಟ್ಟೆ ಬೇಲೆ ನಿಕಲ್ನ ಜವನಾಟಿಗೆ ಮಲ್ತೊಂದು ಬೋಲೆ. ದಯಪಡ ಪತ್ತು ಇಲ್ಲ ಅಲ್ದಕ್ಲು ಈ ಸ್ನೇಹ ಯುವ ಮಂಡಲದಕ್ಲ ಮಿತ್ತು ಒಂಜಿ ಆಶೀರ್ವಾದ ತೀರ್ದಂಡ ನಿಕ್ಲು ಬರ್ಪುಣ, ನಿಕ್ಲೆಗ್ ಬರ್ಪುಣ ಪೂರ ಬಂಗಲ್ಲ ಈ ಮುಲ್ಪದ ಶಕ್ತಿ ಖಂಡಿತವಾದ ತಡೆದ ಬಂಗ ಬರಂದ್ಲ ಕಾಪುಂಡು. ನಿಕ್ಲೆರ್ದ ನನಲ ಸಮಾಜಮುಖಿ ಕಾರ್ಯಲು ಆವಂದಿ ಪಾಡು ಮಾಡ್ಕೊಂಡ ಪ್ರಾರ್ಥನೆ ದೊಟ್ಟುಗು ತಂಡದ ಕಲಾವಿದರಾದ ತೇಜೇಶ್ ಕಲ್ಲುಗುಂಡಿ, ಶಿವಗಿರಿ ಕಲ್ಲಡ್ಕ, ಮುರಳಿ ವಿಟ್ಲ, ಎನ್ನ ಪದರ ವಿಠಲ್ ಮಾಸ್ಟರ್ ಸರ್ವೇರೆಲ್ಲ ಸಣ್ಣ ಸಂದ ಉಂಟು. ಎಂಕಲ್ನ ಕಾರ್ಯಕ್ರಮ ಮುಗಿತನದ ಚಿಕ್ಕದಿ ಒಂದುಲ್ಲ. ಧನ್ಯವಾದಗಳು.